ಮುಕ್ಳಲ್ಲಿ ಮತ್ತೆ ಮತ್ತೊಂದು ಫಂಕ್ಷನ್ ಮಲ್ಪೋಲಿಯಾ ಇರ್ದಾಲ ಟೆನ್ಷನ್ ಮಲ್ಪೊಚ್ಚಿ ನಮ ಮಲ್ಪುನ ಫಂಕ್ಷನ್ ಇಡೆ ಮುಟ್ಟ ಆತಿಜ್ಜಿಗೆ ನನ್ನ ಆಪುಜ್ಜಿಗೆ ವಾ ಕೊಟ್ಟ ನಾಳೆ ಮಾರೆ ಎಂಚಿನ ಅಷ್ಟಪವಿತ್ರ ನಾಗಮಂಡಲ ಅದು ಬ್ರಹ್ಮ ಕಲಶ ಉಂಡ ಅದು ನೇಮೋತ್ಸವ ಉಂಡ ಅದೇ ಬೇರೆ ಕೆರ್ಪಡ ಅಂದ ನಮ್ಮ ಅಮ್ಮ ಅಶೋಕ್ ಬರಿಂಕೇರ್ನ ಪ್ರೋಗ್ರಾಮು ಸೈಕಲ್ ಬ್ಯಾಲೆನ್ಸ್ ಅಲ್ಪ ನಾಲ್ ಟ್ಯೂಬ್ಲೈಟ್ ಕಟ್ಟದು ಸೈಕಲ್ ತಿರ್ಗಾ ಎಲ್ಲ ಕತ್ತಾವು ಸಾಮಾ ಮೇ ಸೈಕಲ್ ಬ್ಯಾಲೆನ್ಸ್ ತೇನಿ ನಿಕ್ಲ ಸ್ಟಾರ್ಟಿಂಗ್ ಟೈಮ್ ಐತೆ ಎಂಡಿಂಗ್ ಟೈಮ್ ಐತೆ ಟೈಮಿಂಗ್ ಹೆಂಗ್ ಕರೆಕ್ಟ್ ಬನು 7:30 to 10:30 ನಿನ್ನ ಅಮ್ಮನ ಉಲೈಲ ಪುನಾಗ ಬಗ್ಲು ಇವಾ ಬೇಲೆ ಬೈದ ಐಕ್ ಕಾನ್ಸಂಟ್ರೇಟ್ ಮಲ್ಪು ಇದು ರಿಜಿಸ್ಟ್ರೇಷನ್ ಅಲ್ತ MH ಲವ್ ಬೆಂಕಿ ಲವ್ ಮೇ ಲೋ ಕೊಡ್ತಾ ಇರ್ತೀರಿ ಲವ್ ನಿಕ್ಕೊಂದ ಮರ್ಲು ಶುರು ಆಗುನ್ನ ಅನ್ನತ ಬಾಯ್ಸ್ ಗೇಮ್ ಉಂಟತ ಅಂಚೆನಿ ಮೊಗಲ ಗರ್ಲ್ಸ್ ಗೇಮ್ ಐ ರೈಟ್ ಏ ಇವ ನರಮಣಿ ಮಾರಾಯ ಅತಿ ರಡ್ಲ ಮ್ಯಾನೇಜ್ ಮಲ್ಪೊಡತಿ ಇಂಚಿತ್ತಿನ ಅಂಚಿತ್ತಿನ ಇಂಚಾದ ಎಂಚಿನಲ್ಲ ಆ ಒಂದೇ ಪೋ ಈ ಕೃಷ್ಣ ಮೇ ಅವ ನಿನ್ನ ರಾಧೆ ವೈದಿನ್ ರಾಧೆ ರಾಧೆ ಪುತ್ತೂರ್ದ ಚಿಕ್ಕಮ್ಮ ನಲ್ತೂರ್ದ ದೊಡ್ಡಮ್ಮ ಮದಿಮೆಂಜಿ ಆಣಿಗೆ ಎತ್ತ ಇರ್ ಪಾರ್ಟ್ 2 ಮಲ್ಪೋರ ಅಂದ್ ಮದ್ಮೆ ಎಲ್ಲ ಅಂಜಿ ಏ ಅಂಚನೆ ಮದ್ಮೆನ ಆಪಿಜ ಇರೆಗ್ ಮದ್ಮೆ ಆತಡ ಮಿ ಫುಲ್ ಕನ್ಫ್ಯೂಷನ್ ದೊಂಡೆಗೆ ನೀರು ಮೈತು ಬಂಡೆ ಮೂಜಿ ಕಾಸ್ತ ಪೋರ್ಚಿಂದು ತುರ್ಕಲ ಕೊಂದು ಪೋಯ ಅಭಿಮನ್ಯು ಚಕ್ರವರ್ತಿ ಕೋಟೆ ತುಳ ಹೋಗಿಲಕ ಐಡಿ ಸ್ಕ್ರಿಪ್ಟ್ ಬಾಯ್ಪಾಠ ಮಲ್ತ ಬೈತೆ ಎಂಗುಲ್ ಬರ್ತಾನದ ನಾನು ಪೂರ್ದವನ ಎಂಗುಲ್ ಅಪ್ಪರಡು ಜಾಂಕ್ ಜಿಂಕಾದ ಜಿಲ್ಕೌಡು ರಾಜಿ ಸೌಂಡ್ಸ್ದ ಮರ್ಯಾದೆ ಒರಿಪೋವತ್ತ ಆಡಿಗೆ ಪೂರವತ್ತನ್ ನನ್ನ ಸುರು ಎಂಟರ್ಟೈನ್ಮೆಂಟ್ ಒಂದು ಕತೆ ಹೊಲ್ತಾ ಎಡ್ಡೆ ಪ್ರೋಗ್ರಾಮ್ ಅಣ್ಣ ಸೌಂಡ್ ತಾಯಿಸೈತೆ ಸತಿ ವರ್ಲ್ಡ್ ತುಳು ಪ್ರೀಮಿಯರ್ ಪನ್ಪುನ ಒಂಜಿ ವಿಷಯದ ಮುಖೇನ ನಮ್ಮೊಟ್ಟಿಗೆ ಅತಿಥಿನ ಕುಲಿತ್ತೇರು ಭಯ ಅವತ್ತಂದ ಆಯ್ತು ಅಧ್ಯಕ್ಷರೆಲ್ಲ ಇತ್ತೇರು ಅಂಚನೆ ತುಳು ಸಾಧನೆ ಮಲ್ತಿನ ಕುಲ್ಲ ವೇದಿಕೆ ಇಡಿತ್ತೇರು ಸೊ ಅಕಲ್ನ ಮುಖೇನ ನಮ್ಮ ವರ್ಲ್ಡ್ ತುಳು ಕಾವಂದೇರ್ ನಡೆಪೋದು ಅಂಚನೆ ನಮ್ಮ ದುಬೈಗೆ ಪೋದು ಅವೇನೊಂಜಿ ಇನಾಗ್ರೇಷನ್ ಮಲ್ತು ಉದೀಪನ ಮಲ್ತದ್ದು ಈ ಮತ ವಿಷಯದ ಬಗ್ಗೆ ಚರ್ಚೆ ಆವಂದಿತ್ತು ನಾನು ನಮ್ಮ ಸಿನಿಮಾದ ಬಗ್ಗೆ ಕಂಪ್ಲೀಟ್ ನಮ್ಮ ಸಿನಿಮಾದಾದ ಎಂಚಿ ನಾನು ಬಂದು ಐತ ಬಗ್ಗೆ ನಮ್ಮ ದೀದಿಜ್ಜಾಂಡ್ ಬಟ್ ಇನಿ ಈತ ದಾಯೆ ನಿಖಲ್ ಈತ ಜನ ತೂವೊಂದುಲ್ಲರನ್ ಬಂದಾಗ ಈ ಪ್ರೆಸ್ ಮೀಟ್ ಇಡು ಅದನ್ನು ಬಂದಾಗ ಒಂಜಿ ನಮ್ಮ ಭಾಷೆದ ಮೆತ್ತು ಉಪ್ಪುನಂಚಿನ ಈ ಒಂಜಿ ಎಲ್ಲಿಯ ಮಾರ್ಕೆಟ್ ಉಪ್ಪುನಂಚಿನ ಈ ಒಂಜಿ ಸಿನಿಮಾ ತುಳುತ ಅಂಚ ಅದೊಂದು ವರ್ಲ್ಡ್ ಒಂಜಿ ಸುತ್ತುದು ಬತ್ತನಂದು ಪನ್ನಗ ನೆತ್ತ ಪಿರೌಡು ಬೆನ್ಪುನ ಅಕುಲು ಉಲ್ಲೇರ ಸೊ ಅಕುಲ್ ಮಸ್ತ್ ಜನ ಉಲ್ಲೇರು ಸೊ ಅಂಚ ಅದೊಂದು ಎಂಕಲ ಇಡೀ ತಂಡ ನೆತ್ತ ಪಿರೌಡು ರಾತ್ರಿ ಪಗೆಲು ಬೆಂದದು ಅದೇ ಪನ್ನಗ USA ದಕಲ್ಡ ಕೋಆರ್ಡಿನೇಟ್ ಮಲ್ಪೆರೆ ರಾತ್ರಿ 2-3 ಗಂಟೆ ಮುಟ್ಟ ಕುಲ್ಲೋಡು UK ದಕಲ್ಡ ಕೋಆರ್ಡಿನೇಟ್ ಮಲ್ಪೆರೆ 2-3 ಗಂಟೆ ಕೊರಡು ಆ ಜಾಂಬಿಯಾ ಬೊಕ ಅಂಚಿನ ಕಂಟ್ರಿ ಪೂರ ಒಂಜಿ 4 ಗಂಟೆ ಡಿಫರೆನ್ಸ್ ಉಪ್ಪು ನಂಚಿನ ಕಂಟ್ರಿ ಅಕ್ಲೆ ಬೋಡಿತ್ತಿನಂಚಿನ ಪೋಸ್ಟರ್ ಅಕ್ಲೆ ಬೋಡಿತ್ತಿನಂಚಿನ ಪ್ರಿಂಟ್ ಅಕ್ಲೆಗೆ ಸ್ಟ್ಯಾಂಡೀಸ್ ಅದು ಎಂಚಿನಲ್ಲ ವಾ ವಿಷಯ ಇಡಿತ್ತನಲ್ಲ ಮಸ್ತ್ ಒಂಜಿ ಬ್ಯಾಕ್ ಎಂಡ್ ಟೀಮ್ ವರ್ಕ್ ಮಲ್ಪೋಡು ಒಂದಿತ್ತು ನಿಜಿನಿಂದಾಂಡ ಆ ಪಿದೈ ಊರುಡು ಆತ ಒಂಜಿ ಎಡ್ಡೆಡ್ ಆ ಪೊರ್ಲುಡು ವರ್ಲ್ಡ್ ಪ್ರೀಮಿಯರ್ ನಡತಂದು ಸೊ ಅಂಚಾದ ಎಂಗುಲು ಅಕ್ಲೆಲ್ಲ ಇನಿ ಮಾತ ಪ್ರೆಸ್ ಮೀಟುಡು ಕುಲ್ಲದ ಸೊ ಅಂಚಾದ ಇಂಟ್ರಡಕ್ಷನ್ ಏರ್ನೆಲ್ಲ ಬೋರ್ಡ್ ಒಂದಿಜ್ಜಿ ಬಟ್ ಸ್ಟಿಲ್ ಯಾನ್ ಒರಿಯೋರಿಯನ ಪುದರ್ ಪನ್ನೊಂದು ಪೋಪೆ ಸೊ ನಮ್ಮೊಟ್ಟಿಗೂ
ಭೋಜರಾಜ್ ವಾಮಂಜೂರು ಉಲ್ಲೇರು. ಸೊ ಅರೆ ನಾನು ಮೋಕಿಡ್ ಎತ್ಕೊಂಡೊಂದುಲ್ಲೆ ನಮ್ಮ ತಂಡದ ಆರ್ಟಿಸ್ಟ್ ಆರು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಭೋಜಣ್ಣ ಪ್ರೆಸ್ ಮೀಟ್ ಓದ್ತಿನಿಕ್. ಅಂಚೆನೆ ನಮ್ಮೊಟ್ಟಿಗೂ ನಮ್ಮ ಪ್ರೊಡ್ಯೂಸರ್ ಉಲ್ಲೇರು ಆನಂದಿಯನ್ ಕುಂಪಲ ಉಲ್ಲೇರು. ಐತ ಒಟ್ಟಿಗೂ ನಮ್ಮ ಕೋ ಪ್ರೊಡ್ಯೂಸರ್ಸ್ ಉಲ್ಲೇರು ಸುಹಾನ್ ಪ್ರಸಾದ್ ಉಲ್ಲೇರು. ಅಂಚೆನೆ ನಿತಿನ್ ರಾಜ್ ಶೆಟ್ಟಿ, ಅಂಚೆನೆ ಅರ್ಪಿತ್ ಅಡ್ಯಾರ್, ಅಂಚೆನೆ ನಮ್ಮ ಪವನ್ ಕುಮಾರ್, ಆ್ಯಂಡ್ ಅಂಚೆನೆ ನಮ್ಮ ಚೈತ್ರ ಶೆಟ್ಟಿ ಆ್ಯಕ್ಟ್ರೆಸ್ ಉಲ್ಲೇರು. ಆ್ಯಂಡ್ ಅಂಚೆನೆ ನಮ್ಮ ಕೇಂದ್ರ ಬಿಂದು ನಮ್ಮ ನಿರ್ದೇಶಕರು ರಾಹುಲ್ ಅಮೀನ್ ಉಲ್ಲೇರು. ಐತ ಒಟ್ಟಿಗೂ ನಮ್ಮ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಜಿತೇಶ್ ಉಲ್ಲೇರು. ಆ್ಯಂಡ್ ಅಂಚೆನೆ ಪಿರೋಡ್ ಕುಲ್ದಿನ ಮಾತ ನಮ್ಮ ಟೀಮ್ ದಕಲು. ಸೊ ಅಕ್ಲೆಲ್ಲ ಬಾರಿ ಯಾನು ಮೋಕೆಡೆ ಎತ್ಕೊಂಡಲ್ಲ ಮಾತೆರೆಲ್ಲ. ಸೊ ಒಂದು ನಮ್ಮ ತಂಡ ಯಾನ್ ವಿನೀತ್ ನಿಕ್ಲೆ ಮಾತ ಗೊತ್ತಿತ್ತಿಲ್ಲ ಕಾನೆ ಸುರುಕಾದ ನಮ್ಮ ನಿರ್ದೇಶಕರು ಪಾತೆರುವೇರು ಐದು ಬೊಕ್ಕ ಹೊರೆಯೊರಿ ಒಂಜೊಂಜಾಕಲ್ನ ಅಭಿಪ್ರಾಯ ತೆರಿಪವರು ನಮ್ಮ ಇನಿ ಮೂಲ ಉದ್ದೇಶದಾದ ಪ್ರೆಸ್ ಮೀಟ್ ಲೆಪ್ಪುನ ಅವೇ ನಮ್ಮ ನಿರ್ದೇಶಕರು ಬಂದು ವಿನಂತಿ ಮಾಡ್ತಾರೆ. ಇತ್ತ 14 ಸೆಂಟರ್ಸ್ಲೆಡಿ ನಮ್ಮ ಪ್ರೀಮಿಯರ್ ಶೋ ನಡತದೆ ಮಾತ ಸಕ್ಸಸ್ಫುಲ್ ಆದ ತಿಕ್ಕದ್ರೆ ನಂಗೆ ದಯಪಂಡ ನಂಗೆ ಭಾರಿ ಪೋಡಿಗೆದ ಟೈಮ್ ಇತ್ತು. ಸಿನಿಮಾ ಮಲ್ತದ ಜನಕಲ ಅನಿಸಿಕೆ ಏನು ಚೋಪುಂಡು ನಮ್ಮ ಕಾನ್ಫಿಡೆನ್ಸ್ ಇತ್ತ. ಬಟ್ ಸ್ಟಿಲ್ ಎಟ್ ದಿ ಎಂಡ್ ಆಫ್ ದ ಡೇ ಜನಕಲು ದಾದ ಪನ್ಪೆರ ಅವೇ ವರ್ಡಿಕ್ಟ್ ಅಂಚ ಆಯ್ತು 14 ಸೆಂಟರ್ಸ್ ಅಂಚನೆ 11 ಓವರ್ಸೀಸ್ ನಮ್ಮ ಸಿನಿಮಾ ಪ್ರದರ್ಶನ ಆಯ್ನೇಡ್ದು ಪ್ರೀಮಿಯರ್ ಶೋ ಆಯ್ನೇಡ್ದು ಅಕ್ಕಲ್ನ ರೆಸ್ಪಾನ್ಸ್ನ ಮುಖಾಂತರ ನನಗೆ ಗೊತ್ತುಂಡು ನಮ್ಮ ಒಂದು ಎಡ್ಡೆ ಪ್ರಾಡಕ್ಟ್ನೇ ನಮ್ಮ ತುಳುನಾಡಿಗೆ ಕೊಡ್ತಾ ಬಂದೆ. ನಾನು ಓರಿದ್ದೀನಿ ನಮ್ಮ ತುಳುನಾಡಿಗೆ ನಮ್ಮ ಕುಡ್ಲದ ಮಟ್ಟೆಲ್ಗೆ ನಮ್ಮ ಸಿನಿಮಾನ ಪಾಡೊಂದಿಲ್ಲ. ನಮ್ಮನ್ನು ಒರಿಪಾವನ ಬೆಳೆಪಾವನ ಒಂದು ಪೂರ ನಮ್ಮ ತುಳುವೆರ್ನ ಕೈಟೇ ಉಂಡು. ಒಂದು ಎಡ್ಡೆ ಸಿನಿಮಾನ ತುಳುವೆರೆ ಗೆಂದದು ಕೊರ್ಪೆರೆ ಪನ್ಪಿನ ಒಂಜಿ ಆಶಯದ ಮಿತ್ತು ಎಡ್ಡೆ ಸಿನಿಮಾನೆ ಒಂಜಿ ನಮ್ಮ ಯಂಗ್ಸ್ಟರ್ಸ್ನಕ್ಲ ಟೀಮ್ ಮಾತೆಲ್ಲ ಒಟ್ಟಿಗೆ ಕುಲ್ಲೊಂದು ಒಟ್ಟಿಗೆ ಬೆಂದಿದು ಸುಂದುದು ಒಂಜಿ 2 ವರ್ಷದ ಕನ ನಮ್ಮ ನೀನು ನಿಜ ಮಲ್ತೊಂದ ನೀನಿತ್ತ ನಮ್ಮ ಆಡಿಯನ್ಸ್ ನಕಲ ಎದುರು ದೀವೊಂದುಲ್ಲ. ಆ ಆಡಿಯನ್ಸ್ ನಕಲ ಎದುರು ದೀಯರೆ ಅವು ಅಕಲ ಕೈತಲ್ಲಿ ಎತ್ತರೆ ನಂಗೆ ನಿಖಲ್ನ ಸಹಾಯ ಮಸ್ತ್ ಬೋಡು ದಾಪಣ ನಮ್ಮ ಇಲ್ಲಡಿಲ್ಲಡಿ ಇನ್ವಿಟೇಷನ್ ಕೊರ್ರೆ ಆಪುಜಿ ನಂಗೆ. ಬಟ್ ಯು ಕ್ಯಾನ್ ಡೂ ದ್ಯಾಟ್. ನಿಕ್ಲೆಗೆ ಅವೇನು ಮಲ್ಪೊಲಿ ಪ್ರತಿಯೊರಿಯನ ಇಲ್ಲಗೆ ಎತ್ತಾವಲಿ ಪ್ರತಿಯೊರಿಯನ ಮನಸ್ಸಿಗೆ ಎತ್ತಾವಲಿ ಆ ಪವರ್ ಉಪ್ಪು ನಾವು ನಿಖಲ್ಡ ಮಾತ ಐಕಿ ಇನಿ ನಮ್ಮ ಮಾತೆರೆಲ್ಲ ನಿಖಲೆನ್ ಲೆತ್ತಿದೆ ಮುಲ್ಪ ನಿಖಲ್ಡ ಸೋಲೈತು ಸೊಲ್ಮೆಸೊಂದ ಒಂದು ನಿಖಲ ಅಡ್ಡ ಬುರ್ದು ನಮಗೆ ಏನೊಂದು ಪುಂದಾದ ಪಂಡ ನಮ್ಮ ಪ್ರಾಡಕ್ಟ್ ಎಡ್ಡೆ ಉಂಡು ಗಟ್ಟಿ ಉಂಡು ನಮ್ಮ ಮಲ್ದಿನ ಒಂಜಿ ಸಿನಿಮಾದ ಆದ ಉಂಡು ಅವು ಪ್ರತಿ ಕ್ಲಾಸ್ದ ನಮ್ಮ ಜನ್ರೇಷನ್ದ ಪ್ರತಿ ಕ್ಲಾಸ್ ನಮ್ಮ ಜನ್ರೇಷನ್ ಆವಡೋದು ಮೂಲ ಜನ್ರೇಷನ್ ಆವಡು ಅತ್ ನನ್ನ ಬರ್ಪಿನ ಜನ್ರೇಷನ್ ಆವಡು ಪ್ರತಿ ಒಂಜೇ ಕ್ಲಾಸ್ ಸೀಮಿತ ಆಪಿನಂಚಿನ ಒಂಜಿ ಕಂಟೆಂಟ್ನ ಪತೊಂಬೈದ ಬೊಕ್ಕ ಪ್ರತಿಯೊರಿಗೆ ಇಷ್ಟ ಆಪಿನ ಪ್ರತಿ ಜಾನ್ರಲ್ಲ ಇಟ್ಟುಂಡು ನೀ ಕಾಮಿಡಿ ಆವಡು ಡ್ರಾಮಾ ಆವಡು ಆ್ಯಕ್ಷನ್ ಆವಡು ಸಾಂಗ್ಸ್ ಆವಡು ರೊಮ್ಯಾಂಟಿಕ್ ಸೀನ್ಸ್ ಆವಡು ಮಾತ ಪ್ರತಿಯೊಂಜಿ ಕಂಟೆಂಟ್ ಎಲ್ಲ ಒಟ್ಟಿಗೆ ಇದ್ದಿದ್ದು ಕಟ್ಟರು ಕೊಡ್ತೀನಿ ಅಂಚಿನ ಸಿನಿಮಾ ನೀನು ನಮ್ಮ ತುಳುನಾಡ್ದ ಪ್ರತಿ ಒಂಜಿ ಇಲ್ಲಗಿ ಎತ್ತಾರ ನಿಖಲ ಸಹಕಾರ ನಮಕ್ ಬೋರ್ಡು ಬಂದು ಕೇನಾರ ನಿಖಲ್ನ ಎದುರುಲ್ಲ ನಮ್ಮ. ಸೊ ಅವೇನೊಂಜಿ ನಿಖಲು ಮಲ್ತು ಕೊರಡು ಬಂದು ಕೇನೊಂದುಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಆಲ್ ಓವರ್ ದ ವರ್ಲ್ಡ್ ನಮಕಿತ್ತೆ ಓಲ್ಪುರ ಆವೊಂದುಂಡ ಸ್ವಲ್ಪ ಮಾತ ಎಡ್ಡೆ ರಿವ್ಯೂಸ್ ಬೈದಿಂದ ಎಲ್ಲ ಮೈಸೂರು ಡಾಯರುಂಡು ನಮಕ್ ಮಾತ್ರ ಒಂಜಿ ಡೇಟ್ ದುಂಬತ್ತು ನಮಕ್. ಸೊ ಕಂಫರ್ಟೇಬಲ್ ಮೈಸೂರು ದಕಲು ಮೈಸೂರ್ದ ಅಸೋಸಿಯೇಷನ್ಸ್ ದಕಲು ಬರೋ ಕಂಫರ್ಟೇಬಲ್ ಎಲ್ಲೇ ಉಳ್ಳೇರು. ಸೊ ಅಂಚ ಅದು ಯಾನ್ ಪ್ರೊಡ್ಯೂಸರ್ ರಾಹುಲ್ ಚೈತ್ರ ಭೋಜಣ್ಣ ಪೂರ ನಮ್ಮ ಮೈಸೂರು ಪೋಂದುಲ್ಲ ಪ್ರೀಮಿಯರ್ ಶೋ ಅಟೆಂಡ್ ಮಲ್ಪೆರೆ ಅವಲ ಸೋಲ್ಡ್ ಔಟ್ ಪೂರ. ಸೊ ಅಂಚ ಅದು ಮಾಲ್ ಆಫ್ ಮೈಸೂರು ಐನಾಕ್ಸ್ಡ್ ಆವೊಂದುಂಡು. ಸೊ ಅವಳು ಇಂಗ್ಲೆ ಖುಷಿತ ವಿಷಯ ಒಟ್ಟಿಗೆ ಸೇರಿದ ರಾಹುಲ್ ಪನ್ಲಕನೆ ಆಲ್ಮೋಸ್ಟ್ 14 ಸೆಂಟರ್ಸ್ ವರ್ಲ್ಡ್ ವೈಡ್. ಸೊ ಆತ ಕಡೆಟ್ ಆತಡ್ ಆ್ಯಂಡ್ ಒಂಜಿ ರೆಕಾರ್ಡ್ ಬ್ರೇಕಿಂಗ್ ದಾದಾನ್ ಬನ್ನಗ ಕುಡ್ಲಡ್ ಪ್ರೀಮಿಯರ್ ಶೋ ತೂಯಿನಂಚಿನ ಜನಕುಲು ಒರ್ಮನೂದು ಜನ ತುಳುವೇರು ತೂಯೇರು ಅವೇ ದುಬೈ ಪಂಡ ಎಂಟೈರ್ UAE 1300 ಜನ ತೂಯೇರು ಆಜಿ ಥಿಯೇಟರ್ಡ್. ಸೊ ಒಂಜಿ ನಮ್ಮ ತುಳು ಚಿತ್ರರಂಗಗೆ ಭಾರಿ ಖುಷಿತ ವಿಷಯ. ಆತು ಜನ ಉಲ್ಲೇರ ಆತು ಜನ ಒಟ್ಟಿಗೆ ಸೇರ್ಪಾಯರ ಆಪುಣ ಅಂತ ಬಂದು ಬಹುಶಃ ನಿಕುಲು ಎನ್ನಂದಾಂಡ ಕರೆಕ್ಟ್ ಅಕುಲು ಟ್ರೈಲರ್ ತೂದು ಬತ್ತುಪ್ಪೇರು ಅಥವಾ ಒಂಜಿ ನಮ್ಮ ಪ್ರೋಗ್ರಾಮ್ ತೂದು ಬತ್ತುಪ್ಪೇರು ಈಜಿನ ನಮ್ಮ ಒಂಜಿ ಶ್ರಮ ಒಪ್ಪು ಅಕ್ಲೇನು ಮೀಟ್ ಆದು ಭೇಟಿ ಅದು ಒಂಜಿ ತೂಲೆ ಪನ್ಪನೊಂಜಿ ವಿಷಯ ಆದಪ್ಪು ಈ ಒಂಜಿ ವಿಷಯ ನಮ್ಮ ದಿ ಒಂದು ಆತು ಜನ ನಮ್ಮ ಸೇರ್ಪಾಯ ಅಂತ ಬಂದು ಅಂಚೆನೆ ಒಂಜಿ ಸಿನಿಮಾ ಬನ್ನಗ ನೆಕ್ಸ್ಟ್ ದ ಸಿನಿಮಾಗ್ಲ ಒಂಜಿ ಎಡ್ಡೆ ಮಾರ್ಕೆಟ್ ಆದುಪ್ಪುಂಡು. ಸೊ ಅಂಚೆ ಅದೊಂದು ಖಾಲಿ ನಮ್ಮಕ್ಕಿಂದ ಎತ್ತು ಬಟ್ ಒಂಜಿ ತುಳು ಚಿತ್ರರಂಗಗೆ ಭಾರಿ ಪೆರ್ಮೆದ ವಿಷಯ 1300 ಜನ ತುಳುವೇರು ಪ್ರೀಮಿಯರ್ ಶೋ ತೂಯೇರು ಅಂತ ಬಂದು. ಸೊ ಒಂದುಲ ಒಂಜಿ ಸ್ಪೆಷಲ್ ಹೈಲೈಟ್ ಅಂತ ಬನ್ನೋಲಿ ಸಂಚಾದ ಇತ್ತ ನಮ್ಮೊಟ್ಟಿಗೂ ಭೋಜರಾಜ್ ವಾಮಂಜೂರು ಉಲ್ಲೇರು ಸರ್. ಪತ್ರಕರ್ತ ಮಿತ್ರರಿಗೆ ಮಾಧ್ಯಮ ಮಿತ್ರರಿಗೆ ಮಾತರಿಗಳ ಸೊಲ್ಮೇಲು ಚಿತ್ರರಂಗ ಆವಡು ನಾಟಕ ಕ್ಷೇತ್ರ ಆವಡು ಕಲಾರಂಗನು ಇಂಗ್ಲೇನು ಬುಳೆಪೈ ನಕುಲು ನಿಕುಲು ದಾಯನ್ ಪನಗ ಪ್ರತಿಯೊಂದು ವೇದಿಕೆ ಆಡಾವಡು ಸ್ಕ್ರೀನ್ ಆವಡು ಅವು ಇಂಚಿನ ತಂಡಲ್ಲ ಫಸ್ಟ್ ನಿಖಲ್ನ ರಿಸಲ್ಟ್ ದ ಮಿತ್ ಪಬ್ಲಿಕ್ ಬರ್ಪಿನಿ
ಅಭಿಮಾನಿ ದೇವೇರು ನಕುಲು ಫಸ್ಟ್ ಬರ್ಪಣಂದಂಡ ನಿಖಲ ರಿವ್ಯೂ ತೂದು ನಿಖಲು ಪಾಡಿನಂಚಿನ ಕಮೆಂಟ್ಸ್ ತೂದು ನಿಖಲು ಬರೆಯಂಚಿನ ಪೇಪರ್ ಬರೆಯಂಚಿನ ವಿಚಾರವನ್ನು ತೆರೆಯೊಂದು ತೂದು ಬರ್ಪೀನಿ ಏನು ಬಂದಾಗ ನಮ್ಮ ತುಳುನಾಡದ ಅಭಿಮಾನಿ ದೇವೇರು ನಕಲು ದುಂಬು ಸೀದ ಬರೋಂತೀರು ಪಿಕ್ಚರ್ಗೆ ಆಡ ಇತ್ತಂಚತ್ ಪಿಕ್ಚರ್ದ ಎಡ್ಡೆ ಎತ್ತಂದಂಡ ರಿವ್ಯೂ ಎಡ್ಡೆ ಎತ್ತಂದಂಡ ಎಡ್ಡೆ ಉಂಡುಗೆ ಪೋಲಿನ ಪನಂದಂಡ ಮಾತ್ರ ಬರ್ಪೇರು ಅಂಚದು ಪನಗ ಈ ಟೈಮಡು ನಮ್ಮ ಫಿಲ್ಮ್ ಮಲ್ಪೊಂದಂಡ ಮಸ್ತ್ ಐತ ಬಗ್ಗೆ ನಿಗದಿತ್ತು ನೋಡಪ್ಪಡು ಅಂಜ ಆಡ ರಾಜ್ ಸೌಂಡು ಇನಿ ಆನಿನಿಂಕುಲು ಪ್ರೆಸ್ ಮೀಟ್ ಕುಲ್ದರ ಪಾತೇರಿಯ ರಾಜ್ ಸೌಂಡ್ ಆ್ಯಂಡ್ ಲೈಟ್ಸ್ ರಾಜ ಲೆಕ್ಕನೆ ಬರ್ತದೆ ಎಡ್ಡೆ ಲೈಟಿಂಗ್ ದೊಟ್ಟಿಗೆ ಇರ್ತದೆ ಇಡೀ ವರ್ಲ್ಡ್ ವೈ ಊರರ ಮೇಲೆ ಸೌಂಡ್ ಮಲ್ತಿನ ಚಿತ್ರ ರಾಜ್ ಸೌಂಡ್ ಆ್ಯಂಡ್ ಲೈಟ್ಸ್ ಹಿಂಗೆ ಭಾರಿ ಖುಷಿ ಉಂಡು ದಯನ್ ಬಂದಾಗ ಒಂದು 2 ತಿಂಗಳು ತುಂಬು ಬೋಜೆ ಬತ್ತಿ ಅಂತೆ ಸೌಂಡ್ ಮಲ್ತು ಪೋಯಿ ಇತ್ತೆ ರಾಜೆ ಬರೋದಲ್ಲಿ ಐಟು ಬೋಜೆಲಲ್ಲಿ ಇಟ್ಟು ರಾಜೆಲ್ಲ ನಾನು ಒಟ್ಟಿಗೆಲ್ಲ ಮಾತ ನಿಖಲ ಒಟ್ಟಿಗೆನೇ ಇಲ್ಲ ದಯ ಬಂದಾಗ ರಾಜ ಭೋಜನ ನಡುಟು ಮಗನೇ ಮಹಿಷ ಬರ್ತದೆ ಅವಲ ಜನಕ್ಲೆ ಇಷ್ಟ ಅಂಡ್ ಭೋಜೆಲ್ಲ ಇಷ್ಟ ಅಂಡ್ ಆಂಡ ರಾಜೆ ವರ್ಲ್ಡ್ ವೈ ತಿರುಗುನ ತೂರ್ನಾಗ ಮಸ್ತ್ ಸಂತೋಷ ಅವನುಂಡು ಹೆಮ್ಮೆ ಅವನುಂಡು ನಮ್ಮ ತುಳು ಚಿತ್ರರಂಗ ಈ ಮಟ್ಟಗೂ ಬೊಳೆನಾಗ ಮಸ್ತ್ ಖುಷಿ ಅವನುಂಡು ನಿಖಲ ಪ್ರೀತಿ ಆಶೀರ್ವಾದ ಒಪ್ಪಾಡು ತಾಯನ್ ಪನ್ನಗ ಒಂಜಿ ಹೊಸ ಉಮೇದುದ ಜವಣೀರು ಮಲ್ಲ ಸಾಧನೆ ಮಂದಿನ ಜವಣೀರು ಅಕ್ಕಲೊಟ್ಟಿಗೆ ಎಂಕುಲು ಬೆಂತ ಅಕ್ಕ ಕೊಡ್ತಿನ ಜನ ಪಾತ್ರವನ್ನು ಮಲ್ತ ಇನಿ ಜನಕ್ಕಲ ಅಭಿಪ್ರಾಯ ತೆರಿನಾಗ ಮಸ್ತ್ ಖುಷಿ ಅವನುಂಡು ಆನಂದನಾಗ ಅಶೋಕಣ್ಣಗೆ ಆನಂದನೇ ಮಸ್ತ್ ಆನಂದನಾಗ ಮಸ್ತ್ ಆನಂದ ಆತನ ತೋಜಿಂಡು ಒಳ್ಳೆಯರು ಆನಂದ ಬಾಷ್ಪ ಅರ್ನ ಬರೋಂತನು ಪಾತೇರ್ನಾಗ ದಯಮನ್ನಾಗ ಆ ಖುಷಿ ಎರೆಗಳು ಇತ್ತಿನೇ ದಯಮನ್ನಾಗ ಒಂಜಿ ಚಿತ್ರ ಮಲ್ಪೊಂದಂಡ ಐತ ಪಿರೋಡುತ್ತಿನ ಕಷ್ಟ ಭಂಗ ಆ ಬೇನೆ ಬೇಜಾರು ಪ್ರಯತ್ನ ಅದಕ್ಕೆ ಏತ್ ಕ್ಯಾರ್ದೆ ನೋಡಿ ಬಂದ 2 ವರ್ಷ ಮುಂಚೆ ಅಕ್ಕಳು ಬೈದಿನ ಕಷ್ಟ ಇಂಗ್ಲೇಲಿ ಒಂದಂತ ಗೊತ್ತುಂಡು ಕಲಾವಿದರೆ ಅದು ಅಂಚದು ಪುನಃ ಆ ಕಷ್ಟಗೂ ಸರಿಯಾಗಿ ಮುಂಚಿನ ಫಲನು ದೇವರಿನಿ ಅನುಗ್ರಹ ಮಲ್ದೇರಿ ರಾಜಿ ಸೌಂಡ್ ಆ್ಯಂಡ್ ಲೈಟ್ಸ್ ಸೂಪರ್ ಹಿಟ್ ಆತಂಡು ನಮ್ಮ ಊರ್ದ ಜನಕ್ಲೆ ಇನ್ವೈಟ್ ಮಲ್ತಲ್ಲಿ ಇಪ್ಪುನಂಚಿನ ಕೆಲಸವನ್ನು ನಿಕುಲ್ಡಪ್ಪನು ನಿಖಲ ಪತ್ರಕರ್ತ ಮಾಧ್ಯಮ ಮಿತ್ರನ ಒಂಜಿ ವಿಜ್ಞಾಪನೆ ಮನಗ ನಿಖಲು ದಯ ಮಲ್ತದೆ ಕಲಾವಿದರಿಗೆ ಪ್ರೋತ್ಸಾಹ ಮಲ್ಪನಕಲು ನಿಖಲು ಚಿತ್ರರಂಗ ಪ್ರೋತ್ಸಾಹ ಮಲ್ಪನಕಲು ನಿಖಲು ಆಡಿನಂಚಿನ ಕಮೆಂಟ್ಸ್ ತೂದು ಬರ್ಪೇರು ದಯಮಲ್ತ ನಿಖಲ ಆಶೀರ್ವಾದ ಪಡು ಮಾತಿರ್ಲ ಈ ಚಿತ್ರವನ್ನು ತೂಲೆ 2.5 ಗಂಟೆ ಬಂಜಾರ ತೆಲಿಪುಲೆ ಸೊಲ್ಮೇಲು ನಮಸ್ಕಾರ ಉಳ್ಳೇರು ಸೊ ಅರೆಗ್ಲ ಮಸ್ತ್ ರಿವ್ಯೂಸ್ ಅವನು ಬರೋಂದುಂಡು ಅಂಚಾದ ಅರ್ನಲ ಈ ಒಂಜಿ ಅನಿಸಿಕೆ ಪನ್ನೊಡು ವಿನಂತಿ ಮಲ್ತೊಂದುಲ್ಲೆ ಮುಲ್ಪ ಸೇರ್ದಿನ ಮಾತಾ ಜರ್ನಲಿಸ್ಟ್ ಫ್ರೆಂಡ್ಸ್ಗೆ ನಮಸ್ಕಾರ ಆ್ಯಂಡ್ ಥ್ಯಾಂಕ್ ಯು ಬತ್ತಿನಿಕ್ ಆ್ಯಂಡ್ ಮಾತೆರ್ಲ ಪನ್ಪಿನ ಇಂಕ್ಲ ಪನ್ರಪ್ಪುನು ನಮ್ಮ ಮೂವಿ ಐ ಥಿಂಕ್ ಮೂವಿ ರಿಲೀಸ್ ಆಪಿನಿರ್ ದುಂಬೆ ಹಿಸ್ಟ್ರಿ ಮಲ್ದ ನಮ್ಮ 11 ಕಂಟ್ರಿಡ್ ಬಕ ಇಂಡಿಯಾಡ್ ಒಂದು 6 ಸಿಟೀಸ್ಡ್ ಮೂವಿ ರಿಲೀಸ್ ಮಲ್ತದು ಪ್ರೀಮಿಯರ್ ಶೋಸ್ ಮಲ್ತದು ಆ್ಯಂಡ್ ನಮಕ್ ಶೋರ್ ಇತ್ತು ನಮ್ಮ ಎಡ್ಡೆ ಮೂವಿ ಮಲ್ದ ಅಂದು ಶೂಟಿಂಗ್ ಮಲ್ಪನಾಗೆಲ್ಲ ಗೊತ್ತಿತ್ತು ನೈಟ್ ಬಕ್ಕಲ್ಲ ನಂಗೆ ಗೊತ್ತಿತ್ತು ಮೂವಿ ಲಾಯ್ಕ್ ಆತನಂದು ಆ್ಯಂಡ್ ರಿವ್ಯೂಸ್ ತೂನಾಗ ಈತ ಲಾಯ್ಕ್ ಆತನ ನಂಗೆ ಗೊತ್ತಿತ್ತು ಜಿ ಸೊ ನಮ್ಮ ಮಾತೆಲ್ಲ ಒಂದು ಎಡ್ಡೆ ಸೆಲೆಬ್ರೇಷನ್ ಮೂಡಿರಲ್ಲ ಬಟ್ ಸ್ಟಿಲ್ ನಮ್ಮ ನನ್ನ ಬಿಗಿನಿಂಗ್ ಪಾಯಿಂಟ್ ಇರಲ್ಲ ಬಿಕಾಸ್ ಮೂವಿ ನನ್ನ ರಿಲೀಸ್ ಆವಡು ಅಂಚ ನಿಖಲ್ ಮಾತ ಐ ಬಿಲೀವ್ ನನ್ನ ತೂವೋಡು ಮೂವಿನ ನಿಖಲ್ ಪೂರೆಲ್ಲ ತೂಲೆ ಆ್ಯಂಡ್ ನಿಖಲ್ನ ಜೆನ್ಯೂನ್ ಒಪಿನಿಯನ್ ಶೇರ್ ಮಲ್ಪಲೆ ಮಾತ್ರೆಗಳ ಬಿಕಾಸ್ ನಿಖಲ್ನ ಮಾತನಲ್ಲ ಒಪಿನಿಯನ್ ಮಸ್ತ್ ಮ್ಯಾಟರ್ ಹಾಕೊಂಡು ನಿಖಲ್ನ ಒಪಿನಿಯನ್ ತೂದು ಜನಗಳು ಬರ್ಪೇರು ನಮ್ಮ ಥಿಯೇಟರ್ಗೆ ಮೂವಿ ತೀಯರೆ ಸೊ ನಮ್ಮ ಮೂವಿನ ಗೆಂದವನಿಟ್ಟು ನಿಖಲ್ನ ಮಲ್ಲ ಕೈ ಬೋರ್ಡ್ ನಂಗೆ ನಿಖಲ್ನ ಮಲ್ಲ ಸಪೋರ್ಟ್ ಬೋರ್ಡು ಸೊ ಥ್ಯಾಂಕ್ ಯು ಪಾಯಿಂಟೆಡ್ ಇಲ್ಲ ಜಸ್ಟ್ ಒಂಜಿ ಮೂವಿ ಒಂಜಿ ಎಡ್ಡೆ ಉಂಡು ಪನ್ಪಿನ ಮೂವಿ ಒಂಜಿ ಎಡ್ಡೆ ಉಂಡು ಪನ್ಪಿನ ಒಂಜಿ ವಿಷಯ ಬುಡ್ನ ನನಲ ನಮಕ್ ಮಸ್ತ್ ಮಲ್ಲ ಲಾಂಗ್ ಜರ್ನಿ ಪೋಯಾರುಂಡು ಅವು 20th ಬೊಕ್ಕ ನಮಕ್ ಗೊತ್ತಾಪುಂಡು ಎಂಚಿನ ದಾದಾನ್ ಬಂದು ಸೊ ಅವೇ ಉದ್ದೇಶದ ಇದು ಇಂಕ್ಲಿನಿ ಪ್ರೆಸ್ ಮೀಟ್ ದೀತ ಅಂಚನೆ ಇತ್ತೆ ಸುಹಾನ್ ಪ್ರಸಾದ್ ನಮ್ಮ ಕೋ ಪ್ರೊಡ್ಯೂಸರ್ ಸೊ ಇತ್ತೆ ನಮ್ಮ ಥಿಯೇಟರ್ ಲಿಸ್ಟ್ ಆ್ಯಂಡ್ ಅಂಚನೆ ನಮಗೆ ಬೇತೆ ಕಂಟ್ರಿಡ್ ಆಯ್ನ ಅಂಚಿನ ಒಂಜಿ ವಿಷಯಲು ಇಂದು ಖಾಲಿ ನಮ್ಮ ಸಿನಿಮಾದ ಅಂದತ್ತು ನನ್ನ ದುಂಬು ಬರ್ಪಿನ ಸಿನಿಮಾಲಗ್ಲ ವಾ ರೀತಿಡ್ ಮಲ್ಪೊಲಿ ಪನ್ಪುನ ಒಂಜಿ ಪಿಟಿಕೇನ್ ಪಾಡ್ರೆ ಉಳ್ಳೇರು ನಮ್ಮ 20 ತಾರೀಖದ ಥಿಯೇಟರ್ ಲಿಸ್ಟ್ ಇಂಚೊಂಡು ಭಾರತ್ ಸಿನಿಮಾಸ್, ಸಿನೆಪಾಲಿಸ್, PVR ಫೋರಂ ಮಾಲ್, ರೂಪವಾಣಿ, ಕಲ್ಪನಾ, ಭಾರತ್ ಸಿನಿಮಾಸ್ ಮಣಿಪಾಲ್, ಐನಾಕ್ಸ್ ಮಣಿಪಾಲ್, ಭಾರತ್ ಬೆಳ್ತಂಗಡಿ, ಸಂತೋಷ್ ಸುಳ್ಯ, ಅರುಣಾ ಪುತ್ತೂರು, ನಟರಾಜ್ ಸುರತ್ಕಲ್, ಸಿನೆ ಗ್ಯಾಲಕ್ಸಿ ಸುರತ್ಕಲ್, JMJ ಕೊಪ್ಪ, ಕೃಷ್ಣ ಕಾಸರಗೋಡ್, ಅಮರಶ್ರೀ ಮೂಡಬಿದ್ರೆ,
ಪ್ಲಾನೆಟ್ ಕಾರ್ಕಳ ಬೊಕ ರಾಧಿಕಾ ಕಾರ್ಕಳ ಐಟ್ ರಡ್ಡೆಟ್ ಆಪ್ಷನ್ ಉಂಡು. ಸೊ ಇಂದು ಎಂಕಲ್ನ ಕುಡ್ಲದ ಥಿಯೇಟರ್ ಲಿಸ್ಟ್. ಸೊ ಈತ್ ನೆಟ ನಿಕ್ಲೆ ಗೊತ್ತಿತ್ಲಾಗನೆ 11 ಕಂಟ್ರಿಡ್ ರಿಲೀಸ್ ಆಂಡ್ ಇತ್ತಾತೆ ಎನ್ಕ್ವೈರೀಸ್ ಕ್ಯಾನಡಾ ಆಸ್ಟ್ರೇಲಿಯಾದ ಮಾತ ಬರೋದುಂಡು. ಸೊ ಇಂದು ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ಗೆ ಮಾತ್ರ ಆಯರೆ ಬಲ್ಲಿ ಪನ್ಪುನಂಚಿನ ಒಪಿನಿಯನ್ ಎಂಕಲ್ನ ಅದಾದ ಪನ್ನಾಗ ಎಂಕಲ್ನ ಸಿನಿಮಾ ಒಂಜಿ ಪಾತ್ ಓಪನ್ ಮಲ್ಪಾಡು ವರ್ಲ್ಡ್ ವೈಡ್ ತುಳುವೇರು ಉಲ್ಲೇರು, ವರ್ಲ್ಡ್ ವೈಡ್ ತುಳು ಆಡಿಯನ್ಸ್ ಉಲ್ಲೇರು. ನಮ್ಮ ಆ ಆಡಿಯನ್ಸ್ ಬೇಸನ್ನು ಒಲಾ ಟ್ಯಾಪ್ ಮಲ್ದಿಜ ಅಂದ್ ಪಂದು ಈತ್ ನೆಟ ನಂಗೆ ಅನ್ಪೊಂದಿತ್ತು. ಬಟ್ ಆಡಿಯನ್ಸ್ ನಿಜವಾದ ಉಲ್ಲೇರು. ನಮ್ಮ ತುಳು ಸಿನಿಮಾ ಒಂಜಿ ಡಿಕ್ಲೈನ್ ಆಪುನ ಸ್ಟೇಜ್ ಅಂದು ನಮ್ಮ ಎನ್ನೊಂದಿತ್ತ ಆಂಡ ಆತ್ ಖಂಡಿತವಾದ್ಲ ಹೋಪ್ ಉಂಡು ತುಳು ಸಿನಿಮಾಗೆ. ಅವು ಎತ್ತೋ ಆಡಿಯನ್ಸ್ಲು ಅವಳು ಕಾತೊಂದುಲ್ಲೇರು. ಅವಳು ತುಳು ಸಿನಿಮಾ ಪಂದ ನಮ್ಮ ಊರುಡುಪ್ಪುನಾಗ ತುಳುತ ಮೋಹ ಎಂಚಿನ ಉಂಡು ಅವು ನಂಗೆ ಗೊತ್ತಾಪುಜಿ. ಅಲ್ಪ ಉಪ್ಪುನಂಚಿನ ಅರೌಂಡ್ ದ ಗ್ಲೋಬ್ ಮಾತ ತುಳುವೇರಿಗ್ಲ ಆ ಮೋಹ ನನ್ನಲ್ಲ ಉಂಡು. ತುಳುವೇರು ಕಾತೊಂದುಲ್ಲೇರು, ತುಳುವೇರ್ನ ಸಿನಿಮಾ ತೂಯರೆ, ತುಳುವೇರ್ನ ಇಡೀ ಆ ಕಲ್ಚರ್ದ ಒಂಜಿ ಗ್ಯಾಪ್ ಎಂಚಿನ ಆತನ ತುಲೆ ಐನ್ ತುಯ್ಯರೆ ಕಾತೊಂದುಲ್ಲೇರು, ಆ ಸಿನಿಮಾನ್ ತುಯ್ಯರೆ ಕಾತೊಂದುಲ್ಲೇರು. ಸೊ ನಮಗೆ ಪ್ರಶ್ನೆ ಬರು ನೈಜೀರಿಯಾ ಝ್ಯಾಂಬಿಯಾ ಇಂಚಿನ ದೇಶಡ್ ಮಾತ ತುಳುವೇರು ಉಲ್ಲೇರ ಅಂದ್ ಮಸ್ತ್ ತುಳುವೇರು ಉಲ್ಲೇರು. ಸೊ ಆ ತುಳುವೇರು ಮಾತ ಈ ಸಿನಿಮಾ ತುಯ್ಯರು. ಐತೊಟ್ಟಿಗೆ ಅಕಲ್ನ ಆಫ್ರಿಕನ್ ಫ್ರೆಂಡ್ಸ್ ಇರುತ್ತೇರು ಅಕುಲು ಸಮೇತ ಸಿನಿಮಾ ತೂದು ಎಂಕ್ಲೆಗ್ ಮೆಸೇಜ್ ಪಾಡಿಯರು ಇಂಗ್ಲೀಷ್ಡ್ ಭಾರಿ ಶೋಕ ಆತನ ನಿಕಲ್ನ ಸಿನಿಮಾ ಪೊಪ್ಪ ಮಗನ ಒಂದು ಸೆಂಟಿಮೆಂಟ್ ತೂದು ಎಂಕುಲ್ ಬುಲ್ತಾ ಒಂದು ಖಾಲಿ ಅಕುಲ್ ಸಬ್ ಟೈಟಲ್ ಓದುದು ಪಂತಿನಂಚಿನ ರಿವ್ಯೂ. ಸೊ ತುಳು ಸಿನಿಮಾ ಒಂಜಿ ಆಫ್ರಿಕನ್ ಮೂವ್ ಮಲ್ಪುನಂಚಿನ ಕೆಪಾಸಿಟಿ ಉಂಡು ಒಂದು ಪನ್ನಾಗ ನಮ್ಮ ತುಳು ಸಿನಿಮಾನ ಎಕ್ಸ್ಪ್ಲೋರ್ ನನಲ ಮಲ್ಪೋಡು. ಸೊ ಒಂದು ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಒಂಜಿ ಬೇಸ್ ಪಾಡ್ದು ನಮ್ಮ ಕೊರ್ಪಿ ನಮ್ಮ ಸಿನಿಮಾ ಅಂದು ಪಂದು ಐಡ್ದು ಬೊಕ್ಕ ನನ್ನ ಏತೋ ಸಿನಿಮಾಲು ಇಂಚೆನೆ ಅಂದು ಆವಡ್ ದಯನ್ ಪನ್ನಾಗ ಈ ಪಾತಡೆ ಪೋಯಂದಾಂಡ ನಮ್ಮ ತುಳು ಸಿನಿಮಾ ಮಾತ ಇಡೀ ಜಗತ್ತಿಗೆ ಮುಟ್ಟು ನೆಟ್ಟು ವಾ ಡೌಟ್ಲ ಇಜ್ಜಿ ಅವು ಖಂಡಿತವಾದ್ಲ ಮುಟ್ಟುಂಡು. ಎಡ್ಡೆ ರೀತಿದ ಕ್ವಾಲಿಟಿ ಸಿನಿಮಾಲು ಇಂಚೆನೆ ಬರೋಂದು ಪಡು ವರ್ಲ್ಡ್ ಇಡೀ ಸಾರೊಂದು ಇತ್ತಂದಾಂಡ ತುಳು ಭಾಷೆದ ಮಹತ್ವ ಎಂಚಿನ ಉಂಡು ತುಲೆ ಅವು ಇಡೀ ಲೋಕೋರ್ಮೆ ಸಾರುಂಡು ಏನನ್ಪ ಅಂಚನೆ ಎನ್ಮನೆ ಶೆಡ್ಯೂಲ್ಗಳ ಸೇರ್ನಂಚಿನ ಅಂದು ಉಂಡು ನಮಕ್ ಆಸೆ ಉಂಡು. ಆ ಆಸೆಲ ನೆರವೇರ್ನಂಚಿನ ದಿನ ನನ್ನ ಬೇಗಡ್ ಬರುವಂದು ಬಂತು ಪಂದ ಆಪುಂಡು. ಸೊ ಸಿನಿಮಾ ಒಂಜಿ ಮಾದರಿ ಆಪುಂಡು ಐಕ್ ಒಂಜಿ ವೇ ಆಪುಂಡು. ಸೊ ಈ ವೇಟ್ ಇಂಕುಲು ಮಾತ ಪೋವೊಂದುಲ್ಲ ನನ್ನ ದುಂಬು ಬರ್ಪಿನ ಸಿನಿಮಾಲ ಪೋವಡ್ ತುಳುನು ನಮ್ಮ ಒರಿಪಾಗ ಜೈ ತುಳುನಾಡು. ಸುವನ್ ಪಂಡಿನ್ ನಿಜವಾದ್ಲ ಸತ್ಯ ದಾದಾನ್ ಬನ್ನಾಗ ನಮ್ಮ ಸಿನಿಮಾ ಅಂದು ನೆಕ್ ಸಾಧಾರಣ 1.5 ಕೋಟಿ ರೂಪಾಯಿದ ಬಜೆಟ್ ನಮ್ಮ ಖರ್ಚು ಆತನು. ಸೊ ಅಂಚಾದ ವರ್ಲ್ಡ್ ವೈಡ್ ನಮ್ಮ ಡೂ ಆರ್ ಡೈ ಪಂಡ ಆತ ನಮಕ್ ದೆಪ್ಪರೆಲ್ಲ ಬಾರಿ ಭಂಗ ಉಂಡು. ಅಪಗ ಒಂಜಿ ಮನುಷ್ಯ ಗಾಪುಂಡು ಯಾನ್ ಈತ್ ಖರ್ಚು ಮಲ್ದೆ ನೇನು ಎಂಚಾಣ್ಲ ಎಂಕುಲು ವಾಪಸ್ ದೆಪ್ಪೊಡತ ಅನ್ ಪನ್ನಾಗ ದಾದ ಮಲ್ಪುನ್ ಪನ್ನಾಗ ನಮ್ಮ ಮಾತ ಒಟ್ಟುಗು ಸೇರಿದು ಓಲ್ ಪುರ ತುಳುವೇರುಲ್ಲರ ಅವ್ಲು ನಮ್ಮ ಶೋನ್ ಮಲ್ತೊಂದು ಬರ್ಕ ನೆಕ್ ಎಂಕುಲು ಮೂಜಿ ತಿಂಗೊಲ್ದು ಒಂಜಿ ಗ್ರೌಂಡ್ ವರ್ಕ್ ಮಲ್ತ ಒಲ್ಪ ಓಲೋಲು ಉಲ್ಲೇರು ಎಂಚೆಂಚ ಮಲ್ತಂಡು ಆಪುಂಡು ಒಂದು ಬಂದು. ಸೊ ಫೈನಲಿ ಮುರಣಿ ನಿಖಲ್ನ ಎದುರು ಎಂಕುಲು ಪನ್ನಗ ವರ್ಲ್ಡ್ ತುಳು ಪ್ರೀಮಿಯರ್ ಮಲ್ಪುವ ಎಂಕುಲು ದುಬೈ ಪೋಪ ಮಲ್ಪುವೆರು ಅಂಚೆನೆ ಆದಿತ್ತನು. ಬಟ್ ಆ ದುಬೈದ ಕಾರ್ಯಕ್ರಮದಾದ ನಮ್ಮ ಕುಡ್ಲಾಡ್ ಲೈವ್ ಆದ ಬತ್ತುಂಡು, ಡೈಜಿ ವರ್ಲ್ಡ್ ಲೈವ್ ಆದ ಬತ್ತುಂಡು. ಅವು ದುಬೈದ ಗಣ್ಯರು ಹಿಡ್ದು ಮಾತ ಇಡೆ ಸೋರ್ಸ್ಗೆ ಮಾತೆರೆಗ್ಲ ಬತ್ತು ನಾವು ಬಾರಿ ಮಲ್ಲ ಇಂಕ್ಲೆಗ್ ಪಬ್ಲಿಸಿಟಿ ಆಂಡ್ ಅಡ್ದೊಕ ಪ್ರೋತ್ಸಾಹ ಮಲ್ತೇರು ಬಾರಿ ಖುಷಿ ಆಂಡ್ ಅಕ್ಲೆಗ್ ದುಬೈಡ್ ಬತ್ತದ ನಿಕಲ್ ಮಲ್ತಾರ ತಾನು ಬಂದು ಮಾತೆರ್ಲ ಬಂಡೇರು. ಸೊ ಅವೇ ಎಂಕಲ್ನ ಸ್ಟಾರ್ಟಿಂಗ್ ಪಾಯಿಂಟ್ ಅಲ್ತದ ಬೊಕ್ಕ ದಾದ ನಮಕ್ ಆ ಒಂಜಿ ಮೋಟಿವೇಶನ್ ತಿಕ್ಕೊಂಡು ಅಲ್ತದ ಬೊಕ್ಕ ಎಂಕಲ್ ಪಿರ ತೂತಿಜ ಸೀದ ಪೋಯಿನೆ ನಮ್ಮ ದುಬೈಡ್ ಒಂಜಿ ಮೂಜಿ ಶೋ ಒಂದು ಎನ್ನದಿತ್ತಿನ ಆಜಿ ಶೋ ಆಂಡ್ ಅಂಚನೆ ತುಳುಕೂಟ ಕತಾರ್ ಅಂಚನೆ ತುಳುಕೂಟ ಕುವೇಟದೊಂಜಿ ಪೋಸ್ಟ್ಪೋನ್ ಆಂಡ್ ದಯಪನ್ನ ಅಲ್ಪ ಒಂಜಿ ಗೌರ್ಮೆಂಟ್ ಇಶ್ಯೂಸ್ ಇತ್ತನು ಸೆನ್ಸರ್ದ ದಯಪಂಡ ಈದ್ ಮಾತ ಆದ ಅಲ್ಪ ಸೆನ್ಸರ್ ಲೈನ್ ಅಪ್ ಆದಿತ್ತು ಮೂವೀಸ್. ಸೊ ನಮಗೆ ಸೆನ್ಸರ್ ನಮ್ಮ ಪಿಕ್ಚರೇ ತೂತುಜರ್ ಅಲ್ಪ. ಸೊ ಅಂಚ ಅದು ಇತ್ತೆಲ್ಲ ಲೈನ್ ಅಪ್ಡೆ ಉಂಡು. ಸೊ ಅಂಚ ಅದು ಅಪ್ರಾಕ್ಸಿಮೇಟ್ಲಿ ಜೂನ್ 3 ಆಫಿಷಿಯಲಿ ತುಳುಕೂಟ ಕುವೇಟ್ ಹಾಕಲು ಅನೌನ್ಸ್ ಮಲ್ಪೇರು ಒಂಜಿ ಅವು ಒಂಜಿ ಆದಿತ್ತನು. ಆ್ಯಂಡ್ ಅಂಚೆನೆ ಅಂದು ಮೂಜಿ ಶೋ ಬುಕ್ ಆದಿತ್ತು ನಾವು ಆಲ್ರೆಡಿ ಹಾಕಲು ಪ್ರೆಸ್ ನೋಟ್ಲ ಬುಡ್ದಿತ್ತೇರು. ಸೊ ಅವು ಒಂಜಿ ಬೇಜಾರದ ಸಂಗತಿ ಅಲ್ಲಿ ತಕ್ಲೆಗಿಲ್ಲ ದಯಮಾಡಿ ಈತ ಪುರ ಗೌಜಾನ ಕುವೆಟ್ಟುಡು ಒಂಜಿ ಮಲ್ಪರ ಆಯ್ಜಿಂದ ಬಂದು. ಸೊ ಸ್ಟಿಲ್ ಅಕ್ಲ ಇನ್ನು ಹೋಪ್ಸನ್ನು ಬುಡ್ದು ಕೊಡ್ತಿದ್ದೇರು. ಸೊ ನಮ್ಮ ಜೂನ್ 3 ಅದನ್ನು ಡೇಟ್ ತೆಗೊಂದುಂಡು. ಐಡ್ದು ಬೊಕ್ಕ ನೈಜೀರಿಯಾ ಝಾಂಬಿಯಾ ಸುವಾನ್ ಪನ್ಲಕನೆ ಫಸ್ಟ್ ಟೈಮ್ ಅಲ್ಪ ತುಳು ಮೂವಿದ ಪ್ರೀಮಿಯರ್ ಆಂಡ್ ಐಡ್ದು ಬೊಕ್ಕ UK ಡಾಂಡ್ ಮಲ್ಲ ವಿಷಯ ಸಾಧಾರಣ ಒಂಜಿ UKದ ಇಂಕ ಪುದರ್ಲ ಮಸ್ತ್ ಬಂಗುಂಡು ಆಯ್ತಾ ಸಿನಿಮಾಸ ಬೋಲಿನ್ ಸಿನಿಮಾಸ್ ಅಲ್ಪ ಅವ ಅಂಡ್ ಐದು ಬೊಕ್ಕ USA ಡಾಂಡ್ USA ಒಂಜಿ ಕಡೆಟ್ ಆಯ್ ಬೊಕ್ಕ ಇತ್ತ ರಡ್ಡ್ ಕಡೆಟ್ ಒಂಜಿ ಬಾಸ್ಟನ್ ಬೊಕ್ಕ ಒಂಜಿ ಸೀಟಲ್
ಸಿಯಟಲ್ ಅಲ್ಪ ಇತ್ತೆ ಪಾಡ್ನಂಚಿನ ಅಕುಲೆ ಕೇಂದು ಪಾಡೊಂದುಲ್ಲೇರು ಅಲ್ಪ ಪೂರ ಸಂಘ ಸಂಸ್ಥೆ ಒಟ್ಟಿಗೆ ಮಲ್ಪನ ಪಂಡ ಮೇನ್ ವಿಷಯ ಮೂವಿ ಪಾಡ್ನತ್ತ ಅಲ್ಪ ಜನ ಒಟ್ಟು ಮಲ್ಪುನ ಒರಿ ಒಂಜೊಂಜಿ ನೆಟ್ಟು ಪೇರು ಸಿನಿಮಾ ತೂವೊಂದು ಪುನ್ ಬಟ್ ಒಂಜಿ ಸಿನಿಮಾ ತೂವೊಡು ನಾನು 100 ಕಿಲೋಮೀಟರ್ 80 ಕಿಲೋಮೀಟರ್ ಅಕುಲು ಬರೋಡು ಅಲ್ಪಾರ್ದು ಸೊ ಅವಿನ ಒಟ್ಟಿಗೂ ಪಾಡ್ನ ಉಂಡತೆ ಅವು ನಮ್ಮ ತುಳು ಭಾಷೆದ ಮಲ್ಲ ಪೆರ್ಮೆದೆ ಪಂಡ ಮಾತ ಬರ್ಪೇರ ನೀ ತುಳು ತಕೊಲ್ ತಿಕ್ವೇರು ಒಂಜಾತ ಕಾರ್ಯಕ್ರಮ ಪೂರ ಆಪುಂಡು ಸೊ ಒಂದು ಒಂಜಿ ನಮ್ಮ ತುಳು ಭಾಷೆ ಕೊಡುಗೆ ಬಂದು ಮನುಲಿ ಐಡ್ದು ಬೊಕ್ಕ ನಮಕ್ ಸೌದಿ ಅರೇಬಿಯಾಡ್ ಆ್ಯಕ್ಚುಲಿ ಸೌದಿ ಅರೇಬಿಯಾಡ್ಲ ನಮಕ್ ಪ್ರೀಮಿಯರ್ ಆವಡಿತ್ತು ಬಟ್ ಅಲ್ಪಲ್ಲಂಚೆನೆ ಬಾರಿ ಮಲ್ಲ ಸೆನ್ಸರ್ದ ಒಂಜಿ ಮಂಡಳಿ ಉಂಡು ಐಡ್ದು ಬೊಕ್ಕ ಐಕ್ ಒಂಜಿ Gcom ಪನ್ಪುನ ಒಂಜಿ ನನೊಂಜಿ ಟರ್ಮ್ ಉಂಡು ಸೊ ಅವ್ರು ಅಡ್ಡು ಪಾಸ್ ಆದ ಬರಿಯರ ಬಾರಿ ಬಂಗ ಉಂಡು ಬೊಕ್ಕ ನಮಕ್ ಬೋಡೆತ್ತಿನಂಚಿನ ಡಿಸ್ಟ್ರಿಬ್ಯೂಟರ್ ಏರು ಉಲ್ಲೇರ ಸೊ ಅಕುಲ್ ಕರೆಕ್ಟ್ ಆದ ರೈಟ್ ಆದ ತೆಗೆದಿಜೇರಿ ಏರು ನಮಕ್ ಮಲ್ಪುವೇನು ಪಂಡೇರ್ ಅವು ಆಕುಲ್ ಕರೆಕ್ಟ್ ಆದ ಮಲ್ತಿಜೇರಿ ಐಡ್ದೊಕ್ಕ ನಮಕ್ ಈದ್ ಬತ್ತಿನ ಹಿಡ್ದಾತ್ರ ಒಂಚೂರು ಪೋಸ್ಟ್ಪೋನ್ ಆಂಡ್ ಬಟ್ ಹೋಪ್ಫುಲಿ ನಮ್ಮ 27ಗೆ ಫಸ್ಟ್ ಟೈಮ್ ಒಂಜಿ ತುಳು ಮೂವಿ ಸೌದಿ ಅರೇಬಿಯಾಡ್ ಪ್ರೀಮಿಯರ್ ಆಪಿನಂಚಿನ ಮಾತ ಚಾನ್ಸಸ್ಲುಂಡು 90% ಅಂಚ ಸೊ ವಿ ಆರ್ ಟ್ರೈಯಿಂಗ್ ವೆರಿ ಹಾರ್ಡ್ ಐಟ್ ಸೌದಿ ಅರೇಬಿಯಾಡ್ ಮಾಸ ಪಂಡ ಮ್ಯಾಂಗ್ಳೂರ್ ಅಸೋಸಿಯೇಷನ್ ಸೌದಿ ಅರೇಬಿಯಾ ನೆತ್ತ ಪ್ರೆಸಿಡೆಂಟ್ ಸತೀಶ್ ಕುಮಾರ್ ಬಜಾಲ್ ಬಾರಿ ಬಂಗ ಬರೊಂದುಲ್ಲೇರು ಐಡ್ದೊಕ್ಕ ರಿಯಾದ್ ಅವಾರ್ಡ್ ಮಾತ ಕಡೆಟ್ಲ ನಮ್ಮ ಡಿಸ್ಟ್ರಿಬ್ಯೂಷನ್ ಅಲ್ಪ ಪಾಡುವ ಸಿನಿಮಾ ಇಂದು ಒಂಜಿ ಅಪ್ಡೇಟ್ ಐಡ್ದೊಕ್ಕಿಂತ ಕೆನಡಾ ಆಂಡ್ ಬೊಕ್ಕ ಸಿಡ್ನಿದ ಒಂಜಿ ಎನ್ಕ್ವೈರಿ ಬತ್ತು ನವುಲ ಫಸ್ಟ್ ಟೈಮ್ ಇಂದು ಪೂರ ಎಡ್ಡೆ ಅವನ್ ಬಂದಾಗ ಪೂರ ಬತ್ತದ ಸೇರೊಂದುಲ್ಲೇರು ಮಾತೆರ್ಲ ಐಡ್ದೊಕ್ಕ ಮಸ್ಕತ್ತದ ರಿವ್ಯೂ ಅಂತೂ ಬಾರಿ ಎಡ್ಡೆತ್ತನು ಎಂಗ್ಲಿಗೆ ಒಂಜಿ ಖುಷಿತ ವಿಷಯ ದಾದಾನ್ ಬಂದಾಗ ಅಂದು ಒಂಜಿ ಎಂಗ್ಲ ಸ್ವಂತ ಅನುಭವ ದಾದಾನ್ ಬಂದ ಮೂಲ ನಮ್ಮ ಕುಡ್ಲಡ್ ಕುಲೊಂದ ಒಂಜಿ ಗುರುವಾರದನಿ ಕತಾರಡ ಆವೊಂದುಂಡು ಈರ್ ದಾಲ ಮಲ್ದಿಜಾರ್ ಇರ್ನ ಇಲ್ಲಡಿರ್ ಕುಲೊಂದರ ಆಫೀಸ್ ಇಡ್ ದಾದನ ಬೇಲೆ ಮಲ್ತೊಂದುಲ್ಲಾರ ಬಂದಾಗ ನಿಕ್ಲ ಪಿಕ್ಚರ್ ಬಾರಿ ಶೋಕ ಆತನ್ ಲಾಯ್ಕ್ ಆತನ ಎಂಕ್ ಮಾತ್ರ ಅತ್ ಉಮೇಶ್ ಅಣ್ಣಗ ಫೋನ್ ಬತ್ತನ ನಮ್ಮ ಪ್ರಸನ್ನ ಶೆಟ್ಟಿ ಬೈಲೂರು ಫೋನ್ ಬತ್ತದು ಅದು ರವಿ ರಾಮಕುಂಜಾಗ ಭೋಜಣ್ಣ ನಕ್ಲೆಗೆಲ್ಲ ಬತ್ತುಪ್ಪು ಫೋನು ನವೀನ್ ಅನ್ನಗ ಅರವಿಂದ್ ಅನ್ನ ಪೂರಿರೆಗ್ಲ ಅಕ್ಲ ಸರ್ಕಲ್ ಕನೆಕ್ಟ್ ಆದ ಒಂದೊಂದು ವಿಷಯ ಬರೋದುಂಡು ನೆಕ್ಸ್ಟ್ ದಿನ ತುನ ಮಸ್ಕತ್ತದ ನೆಕ್ಸ್ಟ್ ದಿನ ಬಾರಿಂದ ಇದು ಪೂರ ಗುಡ್ ನ್ಯೂಸ್ ಅಂಚ ಬರೋದುಂಡು ದಾದನ ಒಂಜಿ ಮೂಲೆಟ್ ನಮ್ಮ ಪೋಡಿದಿತ್ತ ದೇವರೇ ನಮಗೆ 1.5 ಕೋಟಿ ದೆಪ್ಪೆರ ಮಲ್ಪೆರ ಖರ್ಚು ಮಲ್ದ ಅಲ್ಲೇ ತುಲ್ಲೇರು ತಿಳಿಪೇರು ಮಲ್ದ ಪಿರ ಕೊರೋಡ ತಾರೆಗೆ ಸೊ ಸಕ್ಸಸ್ ಆಫ್ ದ ಮೂವಿ ಖಾಲಿ ಎಂಗ್ಲೆಗೆ ಹೆಂಗೆ ಯಾನ್ ಹೀರೋ ಮಲ್ದ ಹಿಂಗೆ ಒಂಜಿ 2 ಪಿಕ್ಚರ್ ತಿಕ್ಕಿನ ಎನ್ನ ಮುಗಿಂಡಡೆ ಅರೆ ಕೊಂಚ ಡೈರೆಕ್ಟ್ ಮಲ್ಪೆರ ಅರೆಗೆ ತಿಕ್ಕಿಂಡ ತೆಂಗ್ಲೆಗೆ ದಾದ ತಿಕ್ಕಿಂಡು ಬಟ್ ನಮ್ಮ ಪ್ರೊಡ್ಯೂಸರ್ ಅರೆಗೆ ಏಪ ನಮ್ಮ ಕಾಸ್ಕಂತ ಕರೆಕ್ಟ್ ಇರ್ನ ಲೆಕ್ಕ ಫಿನಿಶ್ ಆಂಡ ಅವು ಎನ್ನ ಲೆಕ್ಕ ಮೂವಿದ ಸಕ್ಸಸ್ ನಮ್ಮ ಬಿಲೀವ್ ಮಲ್ಪನಂಚಿನ ಟೀಮ್ ಸೊ ಅರೆಗೋಸ್ಕರ ಅರ್ನ ಪಿರ ಕಾಸು ಪಿರ ಬರ್ಪಿನೆಟ್ಟ ಅರೆ ನಮ್ಮ ಬುರುದು ಗೊರುಪುಜ ಒಟ್ಟಿಗೆ ಎಂಕುಲುಪ್ಪುವ ಸೊ ಒಂದು ಒಂಜಿ ವಿಷಯ ಪಾತೆರೊಂದು ಪೋಂಡ ಬೊಕ ಏನು ಏತು ಪಾತೆರ್ವೆ ಅಂದಲ್ಲ ಗೊತ್ತಾಪುಜಿ ಅಂಚ ಸೊ ಇಡೆಗೆ ಏನು ಫುಲ್ ಸ್ಟಾಪ್ ಕೊರ್ಪೆ ನಾನು ಆರೆ ಪಾತೆರ್ರೆ ಐಕೋಸ್ಕರ ಸೊ ಅಂದು ವರ್ಲ್ಡ್ ಪ್ರೀಮಿಯರ್ದ ಒಂಜಿ ಅನುಭವ ಅಂದೆಲ್ಲ ಪನ್ನುಲಿ ಐತೊಟ್ಟಿಗೂ ಬ್ಯಾಂಗ್ಳೂರುಡು ಬೊಕ ಮ್ಯಾಂಗ್ಳೂರುಡು ಪೂನೆ ಐದೊಕ್ಕ ನಮ್ಮ ದೊಂಬಿವಿಲಿ ಮುಂಬೈಡ್ ಐದೊಕ್ಕ ಬರೋಡ ಗುಜರಾತ್ ಬಾರಿ ಎಡ್ಡೆ ರೆಸ್ಪಾನ್ಸ್ ಬತ್ತನು ಅವಲ ಹೌಸ್ಫುಲ್ ಶೋಸ್ ಆ್ಯಂಡ್ ಅಲ್ತಿರ್ದು ಪಿರ ಊರ್ದಾಕ್ಲೆ ಪೂರ ಕನೆಕ್ಟ್ ಆಂಡ್ ನೆಟ್ಟಿ ನಾನು ಒಂಜಿ ವಿಷಯ ಎಂಚಿನತೆ ಅಂದ್ ಅಲ್ತಿರ್ದು ಬೊಕ ಒಂಜಿ ವಿಷಯ ದಾದ ಗೊತ್ತಾಯಿನ್ ಪನ್ನಗ ಈ ವರ್ಲ್ಡ್ ಏತ್ ಎಲ್ಲೇ ಉಂಡು ಗೊತ್ತುಂಡೆ ಅಲ್ಪ ಒಂಜಿ ಶೋ ಮಲ್ತನ ಅಲ್ಪದ ಇತ್ತ ಪೂನೆಡ್ ಆವಡ್ ಅತ್ತ ಕತಾರಡ್ ಆವಡ್ ಉಪ್ಪುನಕುಲು ನಮ್ಮ ತುಳುವೇರದೆ ಅಕುಲು ಒಂಜೊಂಜಿ ಊರ್ದಕುಲು ಅದು ಉಪ್ಪುವೇರು ಆ್ಯಕ್ಚುಲಿ ಇದು ಉಂಡು ನಾನು ಆ ಊರುಡು ಡೈರೆಕ್ಟ್ ಅಕುಲೇ ಫೋನ್ ಮಲ್ತು ಬರ್ಬೇರು ನಾ ಒಂಜಿ ಪಿಕ್ಚರ್ ಬರೋದುಂಡು ಎಲ್ಲ ತುಲೆ ಯಾನ್ ತುಯ್ಯ ಮೂಲೊಂದು ಮಂಡು ಅವು ಸ್ಪ್ರೆಡ್ ಆವೊಂದು ಬತ್ತನು ಸೊ ಅಲ್ತ 500 ಜನ ತೂಂಡಲ ಉಂಡತೆ ಇಂದು ದಕ್ಷಿಣ ಕನ್ನಡ ಉಡುಪಿಗೆ ಎಂಚ ಜುಮ್ ಖಾನ್ ಬರ್ಪುಂಡು ಬನ್ನಾಗ ಇಂದುವೆ ಮೂವಿ ಒಂಜಿ ಸಾಕ್ಷಿ ಸೊ ನೆತ್ತೊಂಜಿ ಮಾರ್ಕೆಟಿಂಗ್ ಇತ್ತ ಕೆಲವರು ಪಂಡೇರು ನಿಕ್ಲೆ ಎಡ್ಡೆ ಆತನ ಮಾರ್ಕೆಟ್ ಎಂಕುಲು ದಾಲ ಮಲ್ದೆ ಜಂಗ್ಲಿಗೆ ಹಾಕ್ಲಿ ಖಾಲಿ ಪಿಕ್ಚರ್ ತೂಪದಿನ ಮಾತ್ರ ಸುರುಕಾದ ಮಾತಾ ಪತ್ರಕರ್ತರ ಮಿತ್ರರಿಗೆ ಸೊಲ್ಮೇಲು ಸುಮಾರು 2 ವರ್ಷದಿಂಚ ಕಾತುಂಚಿನ ಪಿಕ್ಚರ್ ನಮ್ಮ ಮೇ 20ನೇ ತಾರೀಕು ನಮ್ಮ ಥಿಯೇಟರ್ ಪೂರ ರಿಲೀಸ್ ಮಾಡ್ತಂದಲ್ಲ ಓಮತ ಥಿಯೇಟರ್ ಬಂದದ್ದು ನಮ್ಮ ಸುವನ್ ಪ್ರಸಾದ್ ಪಂಡೇರು ಖುಷಿಯ ಒಂದು ಬಂದ ಭೋಜನ ಬನ್ಲೆಕ್ಕನೆ ಖುಷಿಯ ಒಂದೊಂದು ಮುಟ್ಟ ಆಯ್ನ ವರ್ಲ್ಡ್ ಪ್ರೀಮಿಯರ್ ತುಳುತ್ತ ಅಕ್ಲ ರಿವ್ಯೂಸ್ ತುದಾತ್ ಈಗ ಇತ್ತೆ ಖುಷಿಯ ಒಂದು ಪುನದಾಯ ಬಂದ ಓಲೋಲು ಪೂರ ಆಂಡ ಅಲ್ಪ ಕೂಡ ಒಂಜೊಂಜಕ್ಕೆ ರಡ್ಡಕ್ಕೆ ಆಲ್ರೆಡಿ ಬುಕ್ಕಿಂಗ್ ಆತಂಡು ಆಲ್ರೆಡಿ ಬುಕ್ಕಿಂಗ್ ಮಲ್ಪುಗ ಏಪ ಮಲ್ಪುಗ ಅಂದ ಕೇನೊಂದುಲ್ಲಿರ್ತಲೆ ಒಂದೇ ಹೆಂಗೆ ಖುಷಿ ಅಂತ ಬಟ್ ನಮ್ಮ ಒಂಜಿ ಕಂಟೆಂಟ್ ನಮ್ಮ ಒಂಜಿ ಫಿಲ್ಮು ನಮ್ಮ ಮೂಲೆಗೆ ಎತ್ತವ ನಮ್ಮ ಪ್ರಯತ್ನ ಬರೋದಿಲ್ಲ ಎಂಗಳು ಸ್ಟಾರ್ಟಿಂಗ್ಲ ಮಾತೆಲ್ಲ ಟೀಮ್ ವರ್ಕ್ ಆದ ಈ ಫಿಲ್ಮಿಗೆ ಜಪ್ಪನಾಗ ಒಂಜೇ ಪಾತ್ರ ಬಂದದ ಬಂಡ ತುಳು ಇಂಡಸ್ಟ್ರಿಡ್ ಆ ಫಿಲ್ಮಲ ಸೋಪಾರ ಚಾನ್ಸಸ್ ಇಜ್ಜಿ ಒಂಜಿ ವೇಳೆ ಸೋಪುಂದ ನಮ್ಮ ಸ್ವಹ ಪ್ರಯತ್ನ ಇಜ್ಜಂದೆ ಮಾತ್ರ ಅಂದೆ ಬಂಡ ಡೈರೆಕ್ಟ್ರ್ ಆರ್ನ ಬೇಲೆ ಮಲ್ತೇರು ಆ್ಯಕ್ಟರ್ ಅಕ್ಲನ ಬೇಲೆ ಮಲ್ತೇರು ಬಾಕಿ ಸಹ ನಿರ್ದೇಶಕ ಅಕ್ಲನ ಬೇಲೆ ಮಲ್ತೆ ಪೋಯಿರ್ದಂಡ ಬೊಕ್ಕ ಊರಿನೇ ಪ್ರೊಡ್ಯೂಸರ್ ಮಾತ್ರ ಅಂಡ ನಮ್ಮ ಟೀಮು ಏಮಂತ ಹಿಂಗೆ ಖುಷಿ ಆಗುಂಡು ಈ ಟೀಮ್ ಹೊಡೆದು ಹಿಂಗೆ ಏತು ಖುಷಿ ಆಗುಂಡ ಟೋಟಲ್ ಒಂಜಿ ಟೀಮ್ ಒಂದೇ ಟೀಮ್
ಒಯ್ಕಲ ನಟನೆ ಲೆಕ್ಕಲೆ ಡೈರೆಕ್ಷನ್ ಲೆಕ್ಕಲೆ ಪೂರಲ್ಲ ಪ್ರೊಡ್ಯೂಸರ್ ಲೆಕ್ಕಲೆ ಎಂಗ್ಲು ಮಾತ್ರ ಪ್ರೊಡ್ಯೂಸರ್ ಲೆಕ್ಕಲೆ ನೆಟ್ಟಪ್ಪನ ಬೇತೆ ಏರ್ಲ ಚೇಂಜ್ ಒಂಜಿ ಖುಷಿ ದೇಪಂಡ ಒಂಜಿ ಯಾನ್ ಈ ಒಂಜಿ ಫಿಲ್ಮಗು ದಾದಾನ್ಲ ಇನ್ವೆಸ್ಟ್ ಮಲ್ತಿತ್ತಂಡ ಒಂಜಿ ದೇಯ ಎತ್ತನೆ ಎಂಗಲ್ನ ದೇಪಂಡ ನಮ್ಮ ಮಲ್ಪುನ ಬೇಲೆ ನಿಯತ್ತನೆ ಮಲ್ತಂಡ ಐನು ಶೋಕುಡೆ ಮಲ್ತಂಡ ಪೊರ್ಲೋಡೆ ಮಲ್ತಂಡ ದೇವರನ ಪ್ರತಿಫಲ ಉಂಡು ಬಂಡದ ಎಂಗ್ಲ ದೇವರನ ಪ್ರತಿಫಲ ಓತಿಕ್ಕೊಂದು ಬಂಡ ಈ 11 ಕಂಟ್ರಿ ದಾದ ಆವೊಂದುಂಡ ನನ್ನ ಕೂಡ ಏತ್ ಆಡಪ್ ಆವೊಂದುಂಡ ಸೊ ಅಕಲ್ನ ರಿವ್ಯೂಸ್ ಅಕಲ್ ಪನ್ಪುನ ಪಾತ್ರಕ್ಕೆ ನಾನು ಎಂಗ್ಲೆ ಅವೇ ಮಲ್ಲ ಸಕ್ಸಸ್ ತಿಕ್ಕದ ಆತಂಡೆ ಅಂಚಾದಪ್ಪನಾಗ ಈ ಫಿಲ್ಮು 100% ಜನಕ್ಕಳಿಗೆ ರೀಚ್ ಆತಂಡು ಬಟ್ ಒಲಾ ಒಂಜಿ ಕೊಟ್ಟು ಮೂಲೆ ಮೂಲೆಗೆ ರೀಚ್ ಮಲ್ಪಾರ ಆಯ್ಜಿಂದ ನನ್ನಲ್ಲ ಪ್ರಯತ್ನ ಎಂಕ್ಲ ಆವೊಂದು ನಿರಂತರ ಪ್ರಯತ್ನ ಆವೊಂದು ರೀಚ್ ಆಯ್ಜಿಂದ ನೇನು ಮುಟ್ಟವನ ಕೆಲಸ ನಿಖಿಲದ ಖಂಡಿತ ಹಾಪುಂಡು ದೇಬಂಡ ನಿಖಿಲ್ಲ 20ನೇ ತಾರೀಕಿಗೆ ತೂವರಲ್ಲಾರು ಐದು ಬೊಕ್ಕ ಖಂಡಿತ ಹಾಪುಂಡು ಈ ಪಿಕ್ಚರ್ ಮಾತ ಥಿಯೇಟ್ರ್ಲ ಬೂರೊಂದುಂಡು ನಿಖಿಲ್ನ ಸಹಕಾರದಾದ ಬಂಡಂದ ಎಡ್ಡೆ ಪಿಕ್ಚರ್ನ ಜನಕುಲಂತೂ ಸೋಪಾದಿಜೇರು ನಮ್ಮ ಒಲ್ಲನ್ಲ ಪಂಡ್ಲೆಕ್ಕನೆ ಪ್ರಚಾರ ಸೋಪಾದಿಪ್ಪ ಬುಂಡ ಪ್ರಚಾರ ಮಲ್ಪನಿಟ್ಟು ಸೋಪಾದಿಪ್ಪ ಬುಂಡ ಇತ್ತ ಆಲ್ಮೋಸ್ಟ್ ಎಂಗುಲ್ ಟ್ರೈ ಮಲ್ದ ನನ್ನ 50% ನಿಖಿಲ್ನ ಕೈಟುಂಡು ದೇಬಂಡ ಎಡ್ಡೆ ಉಂಡು ಬಂಡಂದ ಮೂಲೆ ಮೂಲೆಗೆ ಪಂಡ್ಲೆಕ್ಕನೆ ಮೂಲೆ ಮೂಲೆಗೆ ಇಲ್ಲಿಲ್ಲಡೆ ಪೋಪು ನಂಚಿದ ಒಂಜಿ ಮಾಧ್ಯಮ ಇತ್ತಂದ ಅವು ಪ್ರೆಸ್ ದಯದೀದು ನಿಖಿಲ್ ಮಾತಾ ಏನು ರಿಕ್ವೆಸ್ಟ್ ಮಲ್ಪನಿ 20ನೇ ತಾರೀಕು ನಮ್ಮ ಮಾತಾ ನಮ್ಮ ಓದು ಪಲ್ನಕನ್ನೇ ಮಾತಾ ಥಿಯೇಟ್ರ್ಲ ರಿಲೀಸ್ ಆವನು ಸೌತ್ ಕೆನಡಾದ ಏತ್ ಥಿಯೇಟ್ರ್ ಓದು ಬಂದರೆ ಆ ಥಿಯೇಟ್ರ್ ರಿಲೀಸ್ ಆವೊಂದುಂಡು ಮಾತೇರ್ಲ ಅಭಿಮಾನಿಲು ಕಲಾಭಿಮಾನಿಗಳು ತುಳುವೇರು ಓಲ್ ಮಾತ ಉಳ್ಳೇರ ಮಾತೇರ್ಲ ಕುಟುಂಬ ಸಮೇತ ಬತ್ತ ತೂಪು ನಂಚಿನ ಒಂಜಿ ಫಿಲ್ಮ್ನ ಮಲ್ದ ಅಂಚಿತನ ಒಂಜಿ ಹೆಮ್ಮೆ ಎಂಕ್ಲೆ ಉಂಡು ಜನಕುಲೆಗೆ 100 ಜನಕುಲ ಥಿಯೇಟ್ರದ್ದು ಪಿದೆ ಬಂದಾಗ ಖುಷಿ ಮಲ್ಪಾರ ಆಪಜಿಗೆ ಅಂಡ್ ಎಂಗಳು ಎದೆ ತಟ್ಟದು ಬಂದಪ 100% ಪ್ರತಿ ಒರಿಯಗಳ ಖುಷಿ ಆಪನಂಚಿದ ಫಿಲ್ಮ್ನ ಎಂಗಳು ಕೊಡ್ತಾ ಐಕೋಸ್ಕರ ಪೋಸ್ಟ್ ಪ್ರೊಡಕ್ಷನ್ ಎಂಗಳನ್ನ 2 ವರ್ಷ ಮುಟೋಟ ಅಂಡ್ ಆವಡ್ದಂಡ ಒಂಜಿ ಫಿಲ್ಮ್ ಎತ್ತದ ಒಂಜಿ 10-20 ದಿನ ಶೂಟಿಂಗ್ ಮಲ್ಪೋಲಿ ಅಂಡ್ ಐತ ಬೊಕ್ಕ ಮಲ್ಪನ ದಾದ ಬೇಲೆ ಉಂಡ ಆ ಬೇಲೆ ನಿಯತ ಅದು ಕರೆಕ್ಟ್ ಮಲ್ತಂಡ ಜನಕ್ಕಲೆ ಒಂಜಿ ಪ್ರೊಡಕ್ಟ್ ಕೊರಂದ ಕೊರ್ನೆ ಕಾಸಿಗೆ ವರ್ತಂದು ನಮ್ಮ ಒಂಜಿ ಕಂಟೆಂಟ್ ಕೊರಂದ 100% ಆಕಲ್ ದೆತ್ತೋನ ಇರೋಣ ಒಂಜೆ ದೇಯ ಎತ್ತಂಡ ಐಕೋಸ್ಕರ 1 ವರ್ಷ ಈ ಪೋಸ್ಟ್ ಪ್ರೊಡಕ್ಷನ್ ಪಿರೌಡು ಎಂಗಳ ಮಾತ ಟೀಮ್ ಬೆಂತೇರು ಅಂಚದ ಮಲ್ಲ ಸಕ್ಸಸ್ ಎಂಗಳಿಗೆ ಒಂದು ಪ್ರೀಮಿಯರ್ ಶೋ ತೆಗೆದ ಮಾತಾಕೊಡ್ಲ ಬಟ್ ನನ್ನ ಮಲ್ಲ ಸಕ್ಸಸ್ ತುಳುನಾಡು ಜನಕುಲ್ನ ಕೈದ ಎಂಗ್ಲ ತಿಕ್ಕಾರುಂಡು ಅವೊಂಜಿ ಓಪ್ಸ್ ಉಂಡು ಅದಕ್ಕೋಸ್ಕರ ನಿಖಿಲ್ನ ಸಹಕಾರನ ಯಾನು ಕುಡೋರಕ್ಕೆ ಏನೊಂದು ನಿಖಿಲ್ ಈ ಒಂದು ಸಂದರ್ಭ ನಮ್ಮೊಟ್ಟಿಗೆ ಇತ್ತಿನಕ್ಕೆ ನಿಖಿಲಿಗೆ ಯಾನು ಸೊಲ್ಮೇಲೆ ಹೊಣೊಂದಿಲ್ಲ ಥ್ಯಾಂಕ್ ಯು ಯು ಎ ಇಡ್ಲ ಡಿಮಾಂಡ್ ಉಂಡು ಸೊ ಅಂಚಾದ ನಮಕ್ ಯು ಎ ಇಡ್ಲ ನಮ್ಮ ಐನ್ ಸೆಂಟರ್ಸ್ ರಿಲೀಸ್ ಆಪುಂಡು ಸೊ ಜಸ್ಟ್ ಆ್ಯಂಡ್ ಮಲ್ತೊಂದುಲ್ಲ ಬಟ್ ನಾಟ್ ಶುವರ್ ಬ್ಯಾಂಗ್ಳೂರು ನಮ್ಮ ಈ ವೀಕ್ ಬಿಡ್ಪನ ನೆಕ್ಸ್ಟ್ ವೀಕ್ ಬಿಡ್ಪನ ಅಂತ ಬಂದು ಸೊ ಮೈಸೂರು ಎಲ್ಲ ಪ್ರೀಮಿಯರ್ ಆಪುಂಡು ಸೊ ಅಂಚಾದ ಗೊತ್ತು 20th ಬಿಡ್ಪನ ಬಟ್ ಸೌತ್ ಕೆನರಾ ದಕ್ಷಿಣ ಕನ್ನಡ ಉಡುಪಿಡ್ ನಮ್ಮ ರಿಲೀಸ್ ಮಲ್ತೊಂದುಲ್ಲ ಸೊ ಅಂಚಾದ ಕಾಂಡೆ ನಿಕ್ಲೇನ್ ಮಾತೇರೆಲ್ಲ ಎಂಕುಲ್ ಮೋಕೆಡೆಲ್ಲ ತೊಂದುಲ್ಲ ನಮ್ಮ ಈ ಸತಿದ ಉದಿಪನ ಕಾರ್ಯಕ್ರಮದಾದ ಉಂಡ ಭಾರತ್ ಮಾಲ್ಡ್ ಬರೀ ಗೌಜಿ ಮಲ್ಪುಡು ಬಂದು ಡಿಸೈಡ್ ಮಲ್ದ ಅದಾಗಿನ ಬಂದಾಗ ಈ ಚಿತ್ರ ಸಾಧಾರಣ 14 ಸೆಂಟರ್ಡ್ ಬೇತೆ ಕಡೆಗೆ ಬೋದು ಜನಕಲ್ನ ಮನಸ್ಸನ್ನು ಗೆಂದಿನಂಚಿನ ಚಿತ್ರ ಪ್ರೀಮಿಯರ್ದ ಅಂಚಾದ ನೇನೊಂಜಿ ಎಡ್ಡೆ ರೀತಿಡ್ ನೇನೊಂಜಿ ಉದ್ಘಾಟನೆ ಮಲ್ಪೊಡು ಗಣ್ಯರು ಉಪೇರು ಭಿನ್ನೇರು ಉಪೇರು ನಮ್ಮೊಟ್ಟಿಗೂ ಚಿತ್ರರಂಗನ್ ಮಾತೆರೆಲ್ಲ ಇಂಡಸ್ಟ್ರಿ ದಕ್ಲಿನ ಲೆಪ್ಪೊಡು ಬಂದು ಎಂಕ್ಲೊಂಜಿ ಆಸೆ ಸೊ ಅಂಚಾದ ಕಾಂಡೆ 8:30 ಗಂಟೆಗೆ ಐತ ಉದಿಪನದ ಕಾರ್ಯಕ್ರಮ ಭಾರತ್ ಮಾಲ್ಡ್ ನಡಪೆರೆ ಉಂಡು ಒಂಜಾತ್ ಕಾರ್ಯಕ್ರಮ ನಮ್ಮ ಆಯೋಜನೆ ಮಲ್ಪೆರೆ ಉಂಡು ಐತ ಒಟ್ಟಿಗೂ ಬಾರಿ ಒಂಜಿ ಸ್ಪೆಷಲ್ ಆದ ಮಲ್ಪುಗಾನ್ ಬಂದು ನಮ್ಮ ಯೋಜನೆ ಮಲ್ದ ದಯಪನ್ನಾಗ ಒಂಜಿ ದಾದಾಂಡ್ಲ ಮಲ್ತನಂದಾಂಡ ಐಟ್ ಒಂಜಿ ಸ್ಪೆಷಲ್ ಉಪ್ಪೋಡು ಒಂಜಿ ಯೂನಿಕ್ನೆಸ್ ಉಪ್ಪೋಡು ಬೇತೆ ಚಿತ್ರರಂಗಡ್ ಎಂಚ ಸೆಲೆಬ್ರೇಟ್ ಮಲ್ಪೇರ ಅಂಚನೆ ನಮ್ಮಲ್ಲ ಒಂಜಿ ಮಲ್ಲ ಮಟ್ಟೆಡು ಸೆಲೆಬ್ರೇಟ್ ಮಲ್ಪೋಡು ನಮ್ಮ ಉಲ್ಲ ಸೊ ನಿಖಿಲ್ ಮಾತೆರ್ಲ ದಯದೀದು 8:30 ಗಂಟೆಗೆ ಉಪ್ಪೋಡು ಒಂಜಿ ತುಡರ್ ಅರ್ಲನಾಗ ನಿಖಿಲ್ದ ಕೇನದಿಲ್ಲ ಆ್ಯಂಡ್ ಮೋಸ್ಟ್ಲಿ ಇಂದು ಕಾರ್ಯಕ್ರಮ ಲೈವ್ ಪೋಪಿನೆಲ್ಲ ಚಾನ್ಸಸ್ ಉಂಡು ದಯಗನ್ ಬಣ್ಣಗ ದುಬೈ ಡಿತ್ತಿನ ಕುಲ್ಲ ತೂವೋಡು ಇಡ್ದಕ್ಕ ಪಿದೈ ಉರುಡಿತ್ತಿನ ವರ್ಲ್ಡ್ ವೈಡ್ ಆಡಿಯನ್ಸ್ ನಮ್ಮ ತುಳುವೇರು ತೂವೋಡು ನಮ್ಮ ಒಂಜಿ ಮುಲ್ಪ ಪ್ರೀಮಿಯರ್ ಆತಿನ ಚಿತ್ರ ನಕುಲು ಬಾರಿ ಪೊರ್ಲುಡೆ ಕುಡ್ಲಡ್ಲ ಒಂಜಿ ಮಲ್ತೊಂದು ಉಲ್ಲೇರು ಬಂದು ಬಹುಶಃ ನೆಟ್ ತುಳುತ ದಿಗ್ಗಜರೆಲ್ಲ ಲೆಪ್ಪು ನೆಟ್ಟುಲ್ಲ ನಮ್ಮ ಅಭಿಯಾನದಾದ ಉಂಡ ತುಳುತ ಬಗ್ಗೆ ತುಳುತ ಭಾಷೆದ ಬಗ್ಗೆ ಅವು ನಿರಂತರವಾದ ಉಪ್ಪುನ ಒಂತುಜಿ ಈ ಒಂಜಿ ಸಿನಿಮಾ ಮುಗಿಬೊಕ್ಕ ಆಡ್ ಎಂಗ್ಲ ಮುಗಿಯಣನ್ ಬಂದ್ರಜ್ಜಿ ನಲ್ಲ ನಮ್ಮ ತುಳು ಸಿನಿಮಾ ಮಲ್ಪ ಬೊಕ್ಕ ತುಳು ಭಾಷೆಗೆ ನಮ್ಮ ಸೈಡ್ ಹಿಡಿದು ಏತು ಕಾಂಟ್ರಿಬ್ಯೂಷನ್ ಕೊರ್ರೆ ಆಪಣ ಡೆಫಿನೆಟ್ಲಿ ಎಂಗುಲ್ ಕೊರ್ಪ ಆ್ಯಂಡ್ ದಯಮಲ್ತದ ಮಾತೆರ್ಲ 20 ತಾರೀಕಿಗೆ ನಿಗುಲು 8:30 ಗಂಟೆಗೆ ಬರೋಡು ನಿಕಲ ವಿನಂತಿ ಮಲ್ತೊಂದುಲ್ಲ ಕನ್ನಡದಾದ ನಮ್ಮ ಮಲ್ತದ ಈ ಸಿನಿಮಾನೆ ಒಂಜಿ 30% ಈ ಸಿನಿಮಾದ ಬೇತೆಂಡು ಅಂಚಿನ ಇಟ್ಟು ಸಂಪೂರ್ಣ ಸಿನಿಮಾನ ರಾಜ್ಬಿ ಶೆಟ್ಟಿ ಮೆರ್ನ ನರೇಶ್ ಅಂಡ ನಮ್ಮ ಕೊನೋತ ಅವೇ ನಮ್ಮ ನೆಟ್ ಒಟ್ಟಿಗೆ ಮಿಕ್ಸ್ ಮಲ್ತೊಂದಿಜ್ಜ ರಿಲೀಸ್ ಮಲ್ತೊಂದಿಜ್ಜ ಐಕೆ ಸಪ್ರೇಟ್ ಅದೇ ಕಾನ್ಸಂಟ್ರೇಟ್ ಮಲ್ವ ಐತ ಫ್ಯೂಚರ್ ನೆತ್ತ ಒಟ್ಟಿಗೆ ಡಿಪೆಂಡ್ ಆದುಂಡು ಅದಾತ್ ಒಂದು ಎಂಕ ತೂನಾಗ ಮಕ್ಕಳು ಕೇನ್ ಪದೇರ ಒಂದೊಂದು ಇಜ್ಜತೆ
ಆ್ಯಕ್ಚುಲಿ ನಿಜವಾದ ನನ್ನ ಈ ಫಿಲ್ಮ್ ಬಂದಾಗ ಲಾಸ್ಟ್ ಟೈಮ್ ಬಂತೆ ಫಿಲ್ಮ್ ಬಂದಾಗ ಮುಕ್ಲೆಗೋಸ್ಕರ ಈ ಜವನೆಗೋಸ್ಕರ ದಾದಲ್ನ ಮಲ್ಪಗೆ ಹೊರತು ನೆಡ್ದು ಹೆಂಗೆ 1 ರೂಪಾಯಿ ಅವಶ್ಯಕತೆ ಇಜ್ಜಿ ಬಂತೆ ಅದೇ ನೆಡ್ ದಾದದೆತ್ತಂದ ಈ ಫಿಲ್ಮ್ ಈ ಇಂಡಸ್ಟ್ರಿಗೆ ಪಾಡ್ನ ಕೊಡ ತತ್ತದ ಒಂಜಿ ಬತ್ತದ ಬೋಂಡು ಒಂಜಿ ಕೊಟ್ಟು ಪಾತೆರ್ನಾಗ ಇಂಡಸ್ಟ್ರಿ ದಾದ ಬತ್ತನಲ್ಲ ಈ ಇಂಡಸ್ಟ್ರಿಗೆ ಪಿರ ಪಾಡ್ನ ಬಂದದ್ದು ಬತ್ತದ ಬೋಂಡು ಅಂಜಾದಪ್ಪನಾಗ ಈ ಟೀಮ್ ದೊಟ್ಟಗೂ ಏಪಲ್ಲ ಉಲ್ಲೆಯನ್ ಮುಕ್ಳು ಎಂಚಿನ ಮಲ್ತನ ಮುಕ್ಳನ್ನ ಒಟ್ಟಿಗೆ ಅಲ್ಲ ಅವು ಪ್ರೊಡ್ಯೂಸರ್ ಆದ ಎಂಚಿನಂತ ಪಂಡ್ರೆ ಅಪ್ಪಚ್ಚಿ ಬೇಲೆದೆ ಅದಲ್ಲ ಅದು ಈ ಟೀಮ್ ಹೆಂಗೆ ಖುಷಿ ಆತಂದ್ರೆ ಒಂದು ಓಲುಂಡ ಏನು ಅಲ್ಪೊಲ್ಲೆ ಅವು ಬಿಡಂದ ನೆಕ್ಸ್ಟ್ ಗೊತ್ತುಜಿ ಫ್ಯೂಚರ್ದ ಅದಂದು ಗೊತ್ತುಜಿ ಸೊ 100% ಈ ಟೀಮ್ ದೊಟ್ಟಗುಲ್ಲ ಎಡ್ಡೆ ಕ್ವಶನ್ ಆ್ಯಕ್ಚುಲಿ ನಮ್ಮ ಮಲ್ಪುನಗನೆ ನಮಗೊಂಜಿ ಟೈಟಲ್ ದಮಿತ್ತು ಭಾರಿ ಒಂಜಿ ಡೌಟ್ ಇತ್ತು ದದನ್ನ ನಮ್ಮ ಟೈಟಲ್ ಇನಿಕ್ಲ ಜನಕ್ಲ ಬಾಯ್ ಬರೋಂದಿಜ್ಜಿ ಸೌಂಡು ಎಂಚಿನ ಲೈಟ್ ಸೌಂಡ್ ದ ಪಿಕ್ಚರ್ ತುಯ್ಯನ ಅಂಚನೆ ಬರೋಂದುಂಡು ಕರೆಕ್ಟ್ ಏರ್ ಕರೆಕ್ಟ್ ಅದು ಫುಲ್ ಫಿಲ್ಮ್ ತೂಪೇರ್ತುಲೆ ಸೊ ಅಕ್ಕಲು ಆಲ್ಮೋಸ್ಟ್ ಒಂಜಿ ಪನ್ಪೇರ್ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ನಮಗೆ ಮಸ್ತ್ ಡಿಸ್ಕಷನ್ ನಮ್ಮ ಮಲ್ತ ಈ ಪುದರದ ಬಗ್ಗೆ ಸೊ ನಮ್ಮ ಎನ್ಯ ನಮ್ಮ ಒಂಜಿ ತುಳುತ ಮಿನಿದಲ ಟೈಟಲ್ ದೀಂಡ ಒಂಜಿ ತುಳುತ ಪಿದೈ ಮಿನಿ ಪೋಂಡ ನಮ್ಮ ಭಾಷೆದ ಡಬ್ಬ ಆಂಡ ಬೇತೆನೆ ದಾದಾಂಡ್ಲ ಒಂಜಿ ಹಿಂದಿದ ಪುದರ್ ದೀಪೇರು ಅತ್ತು ಬೇತೆನೆ ಆಪುಂಡು ಅವು ಟೈಟಲ್ ಹಿಡಿದು ಸೊ ನಮ್ಮ ರಾಜ್ ಸೌಂಡ್ಸ್ ಲೈಟ್ಸ್ ಒಂಜಿ ತುಳು ಮೂವಿನ ಬೇತೆ ಭೋಜ್ಪುರಿ ಡಬ್ಬ ಆಂಡಲ್ಲ ರಾಜ್ ಸೌಂಡ್ ಆ್ಯಂಡ್ ಲೈಟ್ ಯೂನಿವರ್ಸಲ್ ಪುದರ್ ಉಪ್ಪತ್ತ ಅಂತ ಬಂದು ನಮ್ಮ ಒಂಜಿ ಅಂಚ ಡಿಸೈಡ್ ಮಲ್ದಿತ್ತ ಸೊ ಡೆಫಿನೆಟ್ಲಿ ಎಂಕ್ಲೆ ಭಾರಿ ಆಸೆ ಉಂಡು ನಮ್ಮ ಈ ಸಿನಿಮಾ ಬೇತೆ ಭಾಷೆ ಡಬ್ಬ ಆವಡು ಬಂದು ಎಡ್ಡೆ ಆಫರ್ಸ್ ಎಡ್ಡೆ ಪ್ರೈಸಿಂಗ್ ಬತ್ತನ ಕಣ್ಣು ಮುಚ್ಚಿದ್ ಕೊರಪ ರಿಜಿಸ್ಟರ್ ಮಲ್ದ ದಯಪಂದಾಗ ನಮಕ್ ಡಬ್ಡ್ ಆಪುಜಿ ಇಟ್ಸ್ ಆಫಿಷಿಯಲ್ ಕನ್ನಡ ಲ್ಯಾಂಗ್ವೇಜ್ ಬಕ್ ಆಫಿಷಿಯಲ್ ತುಳು ಲ್ಯಾಂಗ್ವೇಜ್ ಒಂದುಂಡು ದಯಪಂದಾಗ ಕೆಲವು ಸೀನ್ಸ್ ಮರ ನಾವು ತುಳುತಾನೆ ಉಂಡು ಕೆಲವು ಸೀನ್ಸ್ ನಾವು ಎಕ್ಸ್ಟ್ರಾ ಶೂಟ್ ಮಲ್ದ ರಾಹುಲ್ ಪನ್ಲಕ ಒಂಚೂರು ಕತೆತ ಎಲ್ಲಿಯ ಮಟ್ಟದ ಒಂದು ಎಲ್ಲಿಯ ಡಿಫರೆನ್ಸ್ ಉಂಡು ಸೊ ಅಂಚಾದ ಎಂಗುಲು ಆಫಿಷಿಯಲಿ ಇಟ್ಸ್ ಅ ಡಿಫರೆಂಟ್ ಲ್ಯಾಂಗ್ವೇಜ್ ಕನ್ನಡ ಸಪರೇಟ್ ಲ್ಯಾಂಗ್ವೇಜ್ ತುಳು ಸಪರೇಟ್ ಲ್ಯಾಂಗ್ವೇಜ್ ಸೊ ಅಂಚ ನಮ್ಮ ಪ್ರಯತ್ನ ಬತ್ತ ಒಂಜಿ ಮಲ್ಪರೆ ನನ್ನ ತೂಡೆಂಚಿನ ನಮ್ಮ ಡೈರೆಕ್ಟರ್ ಪನ್ಲಕನೆ ನೆತ್ತ ಸಕ್ಸಸ್ ದಮಿತ್ತ ಐತ ಫ್ಯೂಚರ್ ಉಂಡು ನಾವು ಊರು ಪುಂಜಲ್ ಕಟ್ಟೆ ಸೊ ಅವಲೇ ಮಲ್ದಿತ್ತ ಸೊ ಭೋಜಣ್ಣನಕ್ಲೆ ದಿನೋಲ ಅಪ್ ಆ್ಯಂಡ್ ಡೌನ್ ಇತ್ತನು ಒಂಜಿ ಸಾದಿ ಅತ್ತವು ತೋಡುಡೆ ಬರ್ರೆತ್ತನು ಎಂಕ್ಲಿಗೆ ಬೊಕ್ಕ ಮೇಯ್ನ್ ನಮಕ್ ಬರ್ಸ ಬತ್ತದು ತೋಡು ರೋಡ್ ಪೂರ ಒಂಜೆ ಆದಿತ್ತಡು ಸುರುಗು ಬತ್ತದ ಆರ್ಟಿಸ್ಟ್ನಕ್ಲು ಡಬಲ್ ಬೂರ್ದಿನಲ ಉಂಡು ಆ ನಮ್ನೆದ ರೋಡು ಆಯ್ತು ಬೊಕ್ಕ ಏಪ ನಮ್ಮ ಕ್ಯಾಮರಾ ದೀಪ ದರ ದೊರೆ ಉಂಡು ಬರ್ಸ ಸೊ ನಮ್ಮ 20 ದಿನಾಟ್ ನಮ್ಮ ಪ್ರೊಡ್ಯೂಸರ್ಡ ಬಂದಿತ್ತ ನಮ್ಮ ಮಡ್ಪು ಅಂದ್ 30 ದಿನಾಟ್ ಮಡ್ತ ಅಂಚ ಬೊಕ್ಕಾಕುಲು ಪಂಡಿರ ದಮಾರೆಂದು ಖಾಲಿ ಅಂಚ ಆವೊಂದಿತ್ತನೆ ಬಟ್ ಆರ್ಟಿಸ್ಟ್ನಕ್ಲು ಆವಡ್ ನಮ್ಮೊಟ್ಟು ಗೆಡ್ಡೆ ಸಹಕಾರ ಕೊರಿಯರ್ ಐನ್ ಫಿಲ್ಮನ್ನು ಫಿನಿಶ್ ಮಲ್ಪೆರ ಬಟ್ ಆಂಡಲ ನಮ್ಮ ಓಲ್ಲ ಕಾಂಪ್ರಮೈಸ್ ಮಲ್ದಿಜ ದಯಗನ್ ಬಂದಾಗ ಇತ್ತ ಬರ್ಸ ಬತ್ತನ ರಪ್ಪ ಒಂಜಿ ಶಾರ್ಟ್ ಆಗುಲಿ ಆಂಡ ಬೊಕ್ಕ ನಮಕ್ ತೂನಗ ನನೊಂಜಿ ಈಮೆಟ್ ಒಂಜಿ ಪೂರ ಬೋಡಿತ್ತು ಬಂದ ಆಪುಂಡು ನಮಕ ಬಗ ಸೊ ಐಕೋಸ್ಕರ ನಮ್ಮ ಇನ್ ಕಾಂಪ್ರಮೈಸ್ ಮಲ್ದಿಜ ಏತ ಆಪುಂಡು ಆ ತಿಂಗಳ ಡೈರೆಕ್ಟರ್ ಮಲ್ದೇರು ಅರ್ನ ಶಕ್ತಿ ಮೀರ್ದು ಪ್ರಯತ್ನ ಆರು ಕಾಂಪ್ರಮೈಸ್ ಆತಿದ್ದೇರು ಬೊಕ್ಕ ಎಂಕುಲೊಂತ 2 ಕಾಂಪ್ರಮೈಸ್ ಆಯ್ರ ಬಂದಿತ್ತ ಇಂಚ ಮಲ್ತ ನಾವೊಂದು ಡೈರೆಕ್ಟರ್ ಒಂಚೂರು ನಮ್ಮ ತುಳು ಪಿಕ್ಚರ್ ಒಂದು ಅಂಚ ಆ್ಯಕ್ಚುಲಿ ನಮ್ಮ ಫಸ್ಟ್ಗೆ ಪೋತಿನೇ ನಮ್ಮ ರೋಷನ್ ಒಂದೊಂದು ಜನ ಉಳ್ಳೇರು ಸೊ ಆರ್ ಆ್ಯಕ್ಚುಲಿ ಕ್ಯಾಥಲಿಕ್ ಬಟ್ ಆರ್ ಭಾರಿ ತುಳು ಭಾಷೆಗೆ ಒಲವಿತ್ತಿನಾರು ನಮ್ಮ ಒಂಜಿ 2 ಪೋದು ಪಾತಿರ್ದಿತ್ತ ಅಂದ್ರೆ ಈ ರೀತಿ ಪೂರ ಮಲ್ಪುನಾಗ ಎಂಕಲ್ನ ಒಂಜಿ ಲ್ಯಾಂಗ್ವೇಜ್ ದಾದ ಉಂಡ ಎಂಕಲ್ ವರ್ಲ್ಡ್ ಪ್ರೀಮಿಯರ್ ಮಲ್ತೊಂದುಲ್ಲ ನೆಡ್ದು ಎಂಗ್ಲಿಗೆ ಎಂಚಿನ ಲಾಭ ಆಪುಂಡು ಬಂದು ಎಂಗ್ಲಿಗೆ ಗೊತ್ತುಜ್ಜಿ ದಯಪನ್ನಾಗ ಕಮರ್ಷಿಯಲಿ ಅದು ಮಸ್ತ್ ಭಂಗ ಉಂಡು ವರ್ಲ್ಡ್ ಪ್ರೀಮಿಯರ್ ಮಲ್ಬೇರೆ ಅವು ಇಮ್ಯಾಜಿನ್ ಮಲ್ಬೇರೆ ಆಪ್ಜಿ ದಯಪಂಡ ಸುವಾನ್ ಗೊತ್ತುಂಡು ದಯಪಂಡ ಈ ಪಿಕ್ಚರ್ನ ಮುಲ್ತೂರ್ದ ಅಡೆ ಕಡಪುರಡ ಆಫ್ರಿಕಾದ ದೇಶದ ಕಡಪುರ ಹಾರ್ಡ್ ಡಿಸ್ಕ್ ಪಾಡ್ದು ನಮ್ಮ ಏರಿಯನ್ಲ ಒಂಜಿ ಕೈಕಾರ ಪತ್ತದ ಒಂಜಿ ಕೊನೊಲೆ ಮಾರಾಡಿ ಒಂದು ಪನೋಡು ಅಪಗ ನಮ್ಮ ಬೇಲೆ ಪುರ ಆದು ಒಂಜಿ ತಿಂಗಳು ದುಂಬು ರೆಡಿ ಆದು ಅವೇನು ಪೋಪು ನಕುಲಿತ್ತನ ಮಲ್ಪೊಲಿ ನಮ್ಮ ಬೇಲೆ ಐನೆ 2 ವಾರ ದುಂಬು ಪಿರ ಅಡೆ ಪೋಪುನು ನಡ ಐಕ ಒಂಜಿ ಟೆಕ್ನಿಕಲಿ ಒಂಜಿ ಆತು ವರ್ಡ್ಸ್ ಬೊಕ ಐಕ ಟೆಕ್ನಿಕಲಿ ನಮ್ಮ ಐತ ಪೋಸ್ಟ್ ಮಲ್ಪೋತೆ ಅಂಚಿನ ಕೆಲವು ಟರ್ಮ್ಸ್ ಒಪ್ಪುಂಡು ಪಿರ ಐಟ್ಲ ಪ್ರಾಬ್ಲಮ್ ಬರ್ಪುಂಡು ಒಂಜಿ ವೇಳೆ ಅವು ಪೋತಿನ ಡೌನ್ಲೋಡ್ ಅದು ಸರಿ ಆಯ್ಜಿಂದ ಪ್ಲೇ ಆಪುಜವಲು ಪಿರ ಸೊ ಮಸ್ತ್ ಕಾಸು ಸ್ಪೆಂಡ್ ಮಲ್ಪೋಡು ಆಪುಂಡು ಸೊ ಐತ ಕಾಸೆ ಸಾಧಾರಣ ಬತ್ತನಂದಾಡಲ್ಲ ಓಕೆ ಆಪುಂಡು ಸೊ ಇಂಚಿನ ಟೆಕ್ನಿಕಲ್ ಪ್ರಾಬ್ಲಮ್ಸ್ ಅವಂದು ಪೂರ ಉಂಟು ಸೊ ಕಮರ್ಷಿಯಲಿ ಅಂಕಲ್ ಎನ್ನು ನೆಡ್ತಲ ಜಾಸ್ತಿ ನಮ್ಮ ತುಳುತ ಈ ಭಾಷೆ ಬೇತೆ ವರ್ಲ್ಡ್ ಆಂಡಂದಾಂಡ ಜನಕ್ಲೆಗ್ ಅತ್ತ ಸರ್ಕಾರ ಒಂಜಿ ಮನವಿ ಮುಟ್ಟಾಯರೆ ಭಾರಿ ಸುಲಭ ಆಪುಂಡು ಎಂಕಲ್ ಒಂಜಿ ಫಿಲ್ಮ್ ಈತು ಪೂರ ಮಲ್ತನು ಕಾರ್ಬಾರ್ ಮಲ್ತನು ಪಂಡ್ರೆ ಒಂಚೂರು ಕೈತಲ ಆಪುಂಡು ಪನ್ಪಿನ ಒಂಜಿ ಉದ್ದೇಶ ಒಂಜಿ ಎಲ್ಲಿಯ ಸೋಷಿಯಲ್ ಕನ್ಸರ್ನ್ ಇಂದು ಒಂಜಿ ಕನ್ಸರ್ನ್ ಪತ್ತದು ಯಾನ್ ನಮ್ಮ ಟೀಮ್ ರೋಷನ್ ನಡೆ ಪೋಂಡು ಸೊ ಐಡ್ದು ಬೊಕ್ಕ ಒಂದು ಎಡ್ಡೆ ನಮ್ಮ ಸಾಹಿತ್ಯ ಅಕಾಡೆಮಿ ಬತ್ತ ಅಲ್ತಿರ್ದು ಹೆಗಡೇರ್ ನಡೆ ಬತ್ತ ಅಲ್ತಿರ್ದು ಪ್ರೆಸ್ ಮೀಟ್ ಮಲ್ತ ಸೀದಾ ದುಬೈಗೆ ಪೋಯ
ಪೋಯ ಅಲ್ತಿರೋದು ಭಾರಿ ಎಡ್ಡೆ ರೆಸ್ಪಾನ್ಸ್ ತೆಕ್ಕೊಂಡು. ಸೊ ಎಂಕಲ್ ನಮ್ಮ ಪ್ರತಿ ಒಂಜಿ ಮುರಣಿ ನಿಕುಲ್ ತೂದಿತ್ತಂದಾಂಡ ನಮ್ಮ ಪ್ರೀಮಿಯರ್ದ ಟಿಕೆಟೆಡ್ ನಮ್ಮ ಒಂಜಾತ್ ಡಿಸ್ಕ್ರಿಪ್ಷನ್ ಕೊರ್ತಾ ನಮ್ಮ ಸ್ಪೀಕ್ ತುಳು #ಲು ಪಾರ್ದ ಐದು ಬೊಕ ತುಳು ಟು 8th ಶೆಡ್ಯೂಲ್ ಪಾರ್ದ ಪಿರ ನಮ್ಮ ಒಂಜಿ ಬಿಲ್ಡರ್ ನಕಲೊಟ್ಟಿಗೆ ಟೈಅಪ್ ಆತ. ಸೊ ಆ ಬಿಲ್ಡರ್ ನಕುಲ್ಲ #, ತುಳು ಟು 8th ಶೆಡ್ಯೂಲ್ ಬಂದು ಪಾಡ್ದಿತ್ತ. ಸೊ ಒಂದು ತುಳುವೇರಿಗೆ ಮಸ್ತ್ ಇಷ್ಟ ಒಂದು ಬತ್ತನ್ ಅಂಚ. ಸೊ ಒಂದು ಎನ್ನೆಯ ಕಿನ್ನೆಯ ಪ್ರಯತ್ನ ನಮ್ಮ ಸಾಂಗ್ಸ್ ನಾಲುಂಡು ನಮ್ಮಡ ಅಂಚನೆ ನಿಕ್ ಕನ್ನಡಕ್ಕೆ ಬಂದಾಗ ಐನ್ ಹಾಪುಂಡು ಇಜ್ಜಿ ಒಂಜಿ ನಮ್ಮ ಐಟಿ ಕ್ಯಾನ್ಸಲ್ ಮಲ್ತೊಂದಿಲ್ಲ. ಸೊ ಕನ್ನಡಕ್ಕೆ ಬಂದಾಗ 4 ಹಾಪುಂಡು, ತುಳುಡು ಬಂದಾಗ 4 ಹಾಪುಂಡು. ಬಟ್ ಬೇತೆ ಬೇತೆ ಸಾಂಗ್ ಉಂಡು. ಕನ್ನಡ ತುಳುಡು ಉಪ್ಪಂದಿನ ಸಾಂಗ್ ಒನಿ ಕನ್ನಡ ಉಂಡು. ಸೃಜನ್ ಕುಮಾರ್ ತೋನ್ಸೆ ವಂಡರ್ಫುಲ್ ಮ್ಯೂಸಿಕ್ ಕೊಡ್ತಾರೆ. ಒಂಜಿ ಬಾರಿ ಮಲ್ಲ ಪುದೇನು ಆರ್ನ ಬೆರಿಟ್ ತುಂಬೊಂದಿತ್ತಾರೆ. ಬಿಕಾಸ್ ಮ್ಯೂಸಿಕ್ ಪ್ಲೇಸ್ ಅ ವೆರಿ ಇಂಪಾರ್ಟೆಂಟ್ ರೋಲ್ ಇನ್ ದ ಮೂವಿ ಆ್ಯಂಡ್ ವೆರಿ ವಂಡರ್ಫುಲಿ ಮಲ್ದೇರೆ. ನಿಕ್ಲಿಗೆ ಮಾತಾ ನಮ್ಮ ಸಾಂಗ್ಸ್ ಇಷ್ಟ ಆತನಂದು ನಮಗೆ ಏನೋನ್ವಾ ನಮ್ಮ ಸ್ಟಂಟ್ಸ್ ಪೂರ ಕೊರಿಯೋಗ್ರಾಫ್ ಮಲ್ತಿನಾರೆ. ಯುವರತ್ನಗ್ಲ ಸ್ಟಂಟ್ಸ್ ಕೊರಿಯೋಗ್ರಾಫ್ ಮಲ್ತಿನಾರೆ. ಅಂಚನೆ ನಮ್ಮ ಡಾನ್ಸ್ ಕೊರಿಯೋಗ್ರಾಫರ್ ಇಟ್ ಇಸ್ ನವೀನ್ ಶೆಟ್ಟಿ. ಅಂಚನೆ ಎನ್ನ ಒಂಜಿ ಶೂಟಿಂಗ್ ದ ಟೈಮ್ ಎನ್ನ ವೈಫ್ ಆದಿತ್ತಿನಾರಿ ನಮ್ಮ ಕ್ಯಾಮರಾಮ್ಯಾನ್ ಅವು ವಿಷ್ಣು ಪ್ರಸಾದ್ ಸರ್. ಶೂಟಿಂಗ್ ದ ಟೈಮ್ ಎನ್ನ ವೈಫ್ ವಿ ಆರ್ ಹಸ್ಬೆಂಡ್ ಆ್ಯಂಡ್ ವೈಫ್ ಆ ಟೈಮ್ ವೆರಿ ರಿನೌಂಡ್ ಪಡ್ಡಾಯಿ ಸಿನಿಮಾದ ಸಿನಿಮಾಟೋಗ್ರಾಫರ್ ಆರ್ ವಿಷ್ಣು ಪ್ರಸಾದ್ ಸರ್. ಇತ್ತ ಮೈಸೂರು ಶೂಟ್ ಮಲ್ತೊಂದುಲ್ಲೆರಾರು ಎಲ್ಲ ನಮ್ಮ ಆಡೆ ಪೋಂದುಲ್ಲ. ಸೊ ಹಿ ವಿಲ್ ಜಾಯ್ನ್ ಅಸ್ ದೇರ್. ಮೈಸೂರು ನಮ್ಮನ್ನು ಮೀಟಪ್ ಇರಾರು. ಬ್ಯೂಟಿಫುಲ್ ಫ್ರೇಮ್ಸ್ ಕೊಡ್ತಾರೆ, ವಂಡರ್ಫುಲ್ ಫ್ರೇಮ್ಸ್ ಕೊಡ್ತಾರೆ. ನನಗೂ ನಲ್ಲ ಒಂಚೂರು ಟೈಮ್ ಕೊಡ್ತುಂಡ ನನಾತು ಎಡ್ಡ ಫ್ರೇಮ್ಸ್ ಕೊಡ್ತೀವಿ. ಆ ರೀತಿ ಟೈಮ್ಗೆ ಏನು ಬೇರೆ ಮುಲ್ಪ ಮೇರನ ಪಾಕೆಟ್ ಎಲ್ಲಿ ಒಂದು ಪೋಪುಂಡು ಮಾತ್ರ ಅಂಚ ಬೇಗ ಮಾಡಿಪ್ಲೆ ಬನೊಂತೀರಿ. ಬೇಗ ಮಾಡಿದ್ದೀನಿ ಇರೇನು ಮಾಡಿಪೋ ಎತ್ತಾರೆ. ಸೊ ಆಯ್ತು ನಡುಟ್ಲ ಎಡ್ಡೆ ಫ್ರೇಮ್ಸ್ ನಂಗೆ ತೆತ್ತು ಕೊಡ್ತಾರೆ. ಸೊ ವಂಡರ್ಫುಲ್ ವರ್ಕ್. ಲಿರಿಕ್ಸ್ ನಂಗೆ ರಕ್ಷಣ್ ಮಾಡೋರು ಬರೆದು ಕೊಡ್ತೀನಿ. ಆ್ಯಂಡ್ ಏತ್ ಪೆಪ್ಪಿ ಆಪುಂಡು ಏತ್ ನಮ್ಮ ಜನ್ರೇಷನ್ ಟಚ್ ಮಲ್ಪೊಲಿ ನಂಗೆ ಅವೇನಿ ಗ್ರ್ಯಾಬ್ ಮಲ್ಪರೆ ಬೋಡದು ರಕ್ಷಣ್ ಮಾಡೋದು. ರೀಸೆಂಟ್ ನಮ್ಮ ನಿಖಲು ಕೊರೋನಾಡ್ ಇಲ್ಲಡು ಕೊಲ್ದು ಪುನಗ ನಿಕ್ಲಿಗೆ ಓಲಾ ಕೇದು ಕೊರೋನಾ ಬಾರಿ ಜೋರುಂಡುಗೆ ಈ ಪದ್ಯ ಒಲ್ಲ ಕೇಂದ್ರ ನಿಕ್ಲಿಗೆ ನೆನಪುಪ್ಪು. ಆ್ಯಂಡ್ ಇಟ್ ಇಸ್ ರಿಟನ್ ಬೈ ರಕ್ಷಣ್ ಮಾಡೋರ ಆ ಟೈಮ್ ಇಡು ಬಾರಿ ನಮ್ಮ ಜನರೇಷನ್ದ ಒಂಜಿ ನರ್ವ್ಸನ್ನು ಪತ್ತಿನಾರ ಪಗ. ಸೊ ಐಕ್ ಬೋಡದು ನಮ್ಮ ಸಿನಿಮಾದ ಲಿರಿಕ್ಸ್ಲ ಆರಡನೆ ಬರೆಪಾಯ ನಮ್ಮ ಅಂಚನೆ ಕನ್ನಡಗೆ ನಂಗೆ ಒಂಜಿ ಸಾಂಗ್ ಒನ್ ರೊಮ್ಯಾಂಟಿಕ್ ಸಾಂಗ್ನ ಕೀರ್ತನ್ ಭಂಡಾರಿ ಬರೀತಾರೆ. ಆ್ಯಂಡ್ ದಟ್ ಈಸ್ ಆಲ್ಸೋ ವೆರಿ ನೈಸ್. ತೂಕ ನಿಕ್ಲೆಗೆ ಎದುರು ದೀಪ ನಮ್ಮ ಕನ್ನಡ ಸಾಂಗ್ನ ಏನು ಚಾಪಣೊಂದು ಪಲ್ಲೆ ನಂಗೆ ಅಲ್ಲಿ ಮಸ್ತ್ ಪನೊಂದುಲ್ಲ. ಈ ಪ್ರೆಸ್ ಮೀಟಿಗೆ ಬರೋಣಂತೂ ಭಾರಿ ಆಸೆ ಇತ್ತು ನನಗೆ. ಇತ್ತ ಅಲ್ಲಿ ನೆಂಚ ಕನ್ವಿನ್ಸ್ ಮಲ್ಪುನೊಂದುಲ ನಂಗೆ ಗೊತ್ತಿಜ್ಜಿ. ನೆಕ್ಸ್ಟ್ ಅಲ್ಲಿ ಎಂತೂ ನನಗೆ ಮೋನೆ ಇತ್ತು ಮಲ್ಲ ಅದು ಪುಣ ಫಸ್ಟ್ ಫಿಲ್ಮ್ ಕಂಡ್ರು ನಂದು. ದಯವಿಟ್ಟು ಎಲ್ಲಾದರೂ ನನಗೆ ಚಾನ್ಸ್ ಕೊಟ್ಟರು ಬರ್ತೀನಿ ಕಂಡ್ರು. ಬಟ್ ಸ್ಟಿಲ್ ಅಲ್ಲಿಗೆ ಟೈಮ್ ಇಜ್ಜಿ ಎಂಟೈರ್ ಮಂತ್ ಅಲ್ಲಿ ಬ್ಯುಸಿ ಇಲ್ಲ. ನೆಕ್ಸ್ಟ್ ಮಂತ್ ಮುಟ್ಟಲ್ಲ ಬ್ಯುಸಿ ಇಲ್ಲ ಅಲ್ಲಿ. ಸೊ ಅಲ್ದ ತಪ್ಪು ನಟ ಒಂದು ನಮ್ಮ ಪ್ರೊಸೀಡ್ ಮಲ್ತೊಂದುಲ್ಲ ಅಂಚನೆ ಆಯ್ತು. ಬೊಕ್ಕ ನಮ್ಮ ಮಲಮಲ್ಲ ದಿಗ್ಗಜರು ಉಲ್ಲೇರು ಭೂಜಂಕಲ್ ಏಪಲ ಉಲ್ಲೇರು ನಂಗೆ ಎನಿ ಟೈಮ್ ನಮ್ಮ ವಾ ಪ್ರಮೋಷನ್ ಪೋಪೆ ಪಂಡಲ ಅರ್ನ ಬ್ಯುಸಿ ಶೆಡ್ಯೂಲ್ ಒಂಚೂರು ಬಾರಿಕದಿದ್ದು ನಮ್ಮೊಟ್ಟಿಗೆ ಏಪಲ ಬರ್ಪೇರೆ. ಆ್ಯಂಡ್ ವಿ ಆರ್ ವೆರಿ ಮಚ್ ಥ್ಯಾಂಕ್ಫುಲ್ ಟು ಹೆಮ್. ನಮ್ಮೊಟ್ಟಿಗೆ ಮುಲ್ಪ ನೆಕ್ ಕುಲ್ದು ಪ್ರೆಸ್ ಮೀಟ್ ಕುಲ್ದು ಅಂಚನೆಗೆ ಎಲ್ಲ ಕಾಂಡೆ ನಮ್ಮೊಟ್ಟಿಗೆ ಕೂಡ ಮೈಸೂರುಗ್ಲ ಬರೋದಿಲ್ಲೇರು. ಮೈಸೂರದ ಪ್ರೀಮಿಯರ್ ಶೋಗ್ಲ ದಯಪಂಡ ಮೈಸೂರದ ಆಡಿಯನ್ಸ್ನ ರಿಕ್ವೆಸ್ಟ್ ಇತ್ತು ನಾವು ನಂಗೆ ಭೋಜರಾಜ್ ಮಾಮಂಜೂರು ಬರೋಡು ಪನ್ಪಿನ. ಸೊ ಐಕ್ ಕೂಡ ಅರೇನು ರಿಕ್ವೆಸ್ಟ್ ಮಲ್ತಿ ಕೂಡಲೇ ಯಾನುಲ್ಲೆ ಮಗ ಬಂದು ನಮ್ಮೊಟ್ಟಿಗೆ ಬರೋದಿಲ್ಲ. ಖಾಲಿ ಐಕಂದೆತ್ತು ಬೇತೆ ವಾ ಪ್ರಮೋಷನ್ ಇತ್ತನಲ್ಲ ಹಿಲ್ ಬಿ ದೇರ್ ವಿತ್ ದಿಸ್. VFX ನಿಕುಲ್ ಸಿನಿಮಾ ತೂದು ಅಂಡ್ ಡೆಫಿನೆಟ್ಲಿ ನಿಕುಲ್ ಕೇಂದ್ರ ಸಿನಿಮಾ ಒಂಜಿ ವೇಳೆ ತೂತುಂಡ VFX ಏರ್ ಮಲ್ದಿನ ಸಿನಿಮಾದ ಅಂದ್ರೆ ನಮ್ಮ BJD ಪ್ಲಾಂಗಲ್ ಸ್ಟುಡಿಯೋ ಬಂದುಂಡು. ಪ್ರಜ್ವಲ್ ಬಂದಾಯ್ತ ಪ್ರೊಪ್ರೈಟರ್. ಸೊ ಆರ್ ಸೂಪರ್ವೈಸ್ ಮಲ್ತದೆ ಒಂಜಿ ಬಾರಿ ಶುಗ್ದ VFX ಕಂಟೆಂಟ್ ಮೂವಿಗೆ ದಾದ ಬೋಡು. ಒಂಜಿ ಎಂಟೈರ್ ಸಾಂಗ್ ದ ಹಾಫ್ ಆಫ್ ದ ಸಾಂಗ್ ನಂಗೆ ಕಂಪ್ಲೀಟ್ ಮಲ್ತು ಕೊಡ್ತೀನಿ. ಇಟ್ ಇಸ್ ಫ್ರಮ್ ಹಿಸ್ VFX ಎಂಡ್ ಅಂಚನೆ ಒಂಜಿ ಅದ್ಭುತವಾದ ವಿಷಯ ಉಂಡು ನಿಕ್ಲೆ VFX ಸಿನಿಮಾ ತೂನ ನಿಕ್ಲೆ ಗೊತ್ತಾಪುಂಡು. ಅಂಡ್ ದಟ್ ಇಸ್ ಪುಲ್ಡ್ ಆಫ್ ಬೈ ಪ್ರಜ್ವಲ್. ಅಂಚನೆ ನಮ್ಮ ಸಿನಿಮಾದ ಎಡಿಟರ್ ಉಲ್ಲೇರು ಪ್ರಕಾಶ್ ಬ್ರಾಗ್ಸ್ ಬಂದಾರ ಹುದಾರು. ಆರು ಆಸ್ಟ್ರೇಲಿಯಾಡ್ ಒಂದು ಟೆಕ್ನಿಷಿಯನ್ ಆದಿತ್ತಿನಾರು. ಇಂಗ್ಲೆಂಡ್ ವರ್ಕ್ ಮಲ್ದಿನಾರು. US ಇತ್ತಿನಾರು. ದುಬೈಡ್ ಇತ್ತಿನಾರು. ಅಲ್ಪರ್ದ ಆರಿತ್ತ ಕುಡ್ಲಾ ಬತ್ತೊಂಜಿ ಸೆಟ್ಲ್ ಆಪಿನಾರು ಏನು ಇಡುಪುನಾಗ ಅರೇನು ಒಯ್ತೊಂಬತ್ತದ ಎಂಗ್ಲಿಗೆ ಒಂದು ಎಡಿಟ್ ಮಲ್ತು ಕೊರ್ಲೆ ಪನ್ಪಿನ ನೆಟ್ ಒಯ್ತೊಂಬತ್ತದ ಅರೇನು ಎಡಿಟ್ ಮಲ್ಪದ. ಸೊ ಎಡೆಡ್ಡೆ ಟೆಕ್ನಿಷಿಯನ್ಸ್ ನಕ್ಲೇನು ಪಾಡ್ದು ಎಡೆಡ್ಡೆ ಕಂಟೆಂಟ್ಸ್ ಪೂರ ಪಾಡ್ದು ಸಿನಿಮಾನ ದೇವೇರಂದು ಎನ್ನದು ಆ ಸಿನಿಮಾ ದಾದ ಪೂರ ಕೇನುಡು ಅವೇನು ಪೂರ ದೆತ್ತು ಕೊರ್ತ. ಕೆಲವು ಸರ್ತಿ ನಮ್ಮ ಮಲ್ತೊಂದು ಪೋಪಿನದ ಸಿನಿಮಾಕ್ಕೇನೋ ಪೋಪುಣ ಇಂಕೊಂದು ಬೋಡು ಪನ್ಪಿನ. ಸೊ ಅವೇನು ಮಾತ ದೆತ್ತು ಕೊರಿಯರ ನಂಗೆ ನಮ್ಮ ಪ್ರೊಡ್ಯೂಸರ್ನ ಸಾತಿತ್ತು. ಅಂಚನೆದ ವಂಡರ್ಫುಲ್ ಟೀಮ್ ಇತ್ತು ಒಟ್ಟಿಗೆ.
ಈ ಸಿನಿಮಾ ಇಟ್ ಈಸ್ ನಥಿಂಗ್ ಬಟ್ ಅ ಎಂಟೈರ್ ಟೀಮ್ ಎಫರ್ಟ್ ದು ಕಂಪ್ಲೀಟ್ ಟೀಮ್ ಎಫರ್ಟ್ ಅದು ಈ ಸಿನಿಮಾ ಒಂಜಿ ಮೂಡು ಬೈದಿನಿ ನೇನೆ ನಿಕುಲು ಇಲ್ಲ ಗೆತ್ತವನ ಕೆಲಸ ನಂಗೆ ಮಂತು ಕೊರಡು ನಿಕ್ಲೇಡ್ದ ಆಪಿನಂಚಿನ ಕೆಲಸ ಆಯ್ಕೆ ಬಿಡೋದು ನಿಕ್ಲೇಡ ಅಡ್ಡ ಬುಡ್ದು ನಮಗೆ ಏನೊಂದಿಲ್ಲ ಎಡ್ಡೆ ಪ್ರಾಡಕ್ಟ್ ಉಂಡು ನೇನೆ ನಿಕುಲು ಪ್ರತಿಯೊಂದು ಇಲ್ಲಡೆ ಎತ್ತ ಎರಡ ಐತಾತು ಮಲ್ಲ ಖುಷಿ ನಂಗೆ ಬೇತೆಚ್ಚಿ